ಈ ಕುಲೆ ಮದಿಮೆ ಇತ್ತೆ ಏರೆಗ್ ಮನ್ಪೊಡು? ಕುಲೆ ಮದಿಮೆ ವಾ ಪ್ರಾಯದಕ್ಲೆಗ್ ಆವೊಡು? ಅವು ಕುಲೆಕ್ ಮದ್ಮೆನ ಮರ ಪೊಕ್ಕಡೆ ನಂಬಿಕೆ ಇಪ್ಪುಜಿ, ನಂಬುಜೇರಿ ಏರ್ಲ. ಎಲ್ಯ ಬಾಲೆ ಒಂಜಿ 5-6 ವರ್ಷ ಆನಗ ತನ್ನ 2 ವರ್ಷದ ಬಾಲೆ ಪೋದಿಪ್ಪುಂಡು. ಆ 2 ವರ್ಷದ ಬಾಲೆ ಪೋಂಡ ಕ್ರಮೇಣ ಪ್ರಯೋಗ ಬಣ್ಣಗ ಅವು ನೆನಪು ಮಲ್ಪುಣೆ. ಒವ್ವಾ ಒಂಜಿ ಪೊಣ್ಣು ಕುಲೆ ಉಂಡು, ಒವ್ವಾ ಒಂಜಿ ಆನು ಕುಲೆ ಉಂಡು ಅಂದ್ ಮದಿಮೆ ಮಲ್ಪೆರೆ ಆಪುಜಿ. ಆಪುಜಿ, ಆಪುಜಿ. ನಮಕ್ಕಾಂಡಲ ಇತ್ತೆ love marriage register ಅತನ ಬೇತೆ ಕಾಸ್ನ ಮಲ್ಪುವ. ಕುಲೆತ್ತ ಮದ್ಮೆಡ್ ಬೇತೆ ಜಾತಿಲ ಆಪುಜಿ, ಅವು ಒಪ್ಪುಜಿ. ಐಕಾತ ಶಾಸ್ತ್ರ ಉಂಡು. ಏರೆ ಒಂಜಿ ಮರಣ ಆಂಡ ಆಯಗ್ ಮೋಕ್ಷ ಆತುಜಿ, ಮೋಕ್ಷ ಆತುಜಿ ಇಂದ್ ಪನ್ಪುಣೆ ತೋಜುನೆ ಮಾತ್ರ. ದೈವದ ಕೈಟಿತ್ತಿನ ಐಕ್ ಮೋಕ್ಷನೆ ಆಪುಜಿ. ದೈವ ಬುಡುದು ಕೊರಂದೆ ಆಯಗ್ ಬಾಯಿಗ್ ನೀರು ಆಪುಜಿ, ಬಾಯಿಗ್ ನೀರು ಆಯರೆ ದೈವ ಉಡ್ಪುಜಿ. ನಮಕ್ಕೊಂಜಿ ನಂಬಿಕೆ ಉಂಡು. ಯಾನ್ ಅಮ್ಮೇರೆಗ್ ದಿನೋಲ 13 ದಿನ ಮುಟ್ಟ ನೀರು ದೀತವಲೈ ಅಮ್ಮೇರು ಉಲೈ ಬತ್ತಿ ನೀರು ಪರ್ಪೇರಿಂದು. ನಿಜವಾದ ಪ್ರೇತ ಉಲಾಯಿ ಬರ್ಪುಜಿ. ಉಲಾಯಿ ಬರಡಣ ಪೋಯಿನ ಪ್ರೇತ 13 ಅರೆಗ್ ಶುದ್ಧ ಆವಂದೆ ಅಕುಲು ಉಲಾಯಿ ಬರ್ಪುಜೇರು. ಅಕುಲು ಪಿದೈಡನೇ ಪೋಪುಣೆಂಚ. ಒಂದು ಪಿಂಡ ಬಡ್ಪುನ ತುಳುವೆರ್ನ ಕ್ರಮ ಸರಿಯಾ ಅಂದ್? ಹಿರಿಯ ಯಜಮಾನಿಂದ ಇಪ್ಪತೆ ಪಂಜುರ್ಲಿ ಆಯೆ ಕುಟುಂಬಾಧಿಕಾರದ ದೈವ. ಆಯನ ನಡೆಕ್ ಸೇರಿ ಬುಕ್ಕನೆ ಅರೆಗ್ ಮೋಕ್ಷ ಆಪುಂಡು. ಸತ್ಯ. ನಮ್ಮ ಪಿಂಡ ಬುಡ್ದು ಕ್ಷೇತ್ರಡ್ ಮಲ್ತದು ಪೂರ ಬುಡಿಯ, ಅಲ್ಲು ಬುಡಿಯ, ಕಾಸಿಡ್ ಬುಡಿಯ, ಗಂಗೆಡ್ ಬುಡಿಯ ಬಂಡ ಅರೆಗ್ ಮೋಕ್ಷ ಇಜ್ಜಿ. ಪಿಂಡದ ಪದ್ಧತಿ ನಮಕ್ ಇಜ್ಜಿ. ಅಕ್ಲ ಅಂಚನೆ ಮನ್ಪೇರು. ನಿಕ್ಲೆ ಪಿಂಡ ಬುಡಿಯಾರ ಬುಕ್ಕ ಉಲೈ ಲೆಪ್ಪುಜಾರ ಬುಕ್ಕ ಪ್ರೇತ ಪೋಪಿನ ಹೇಳಿ ನಿಕ್ಲೆ ಬುಕ್ಕ ಏಪಲ ದೋಸೆ ಕೊರಂದ ಕುಳ್ಳುಂಡ ಅಂದ್ ಜೋಯಿಸರ್ನಕುಲು ಎಂಡನೆ ಕೇಂದೇರು. ಈ ದುಂಬುದ ಕಟ್ಟದ ಆಚಾರ ವಿಚಾರ ನಮಕ್ ಇತ್ತ ಪೂರ ಬುಡುತ್ತಾಯಿನಿ. ನಮಕ್ ಗೊತ್ತಿಲ್ಲ ಇಜ್ಜಿ. ಗೊತ್ತಿತ್ತಿನಕುಲು ಪಂಡಾಯಿ ನಮ್ಮುಳ್ಳ ಇಜ್ಜೇರು, ಏರ್ಲ ಕೇರ್ನಲ ಇಜ್ಜೇರು. Madipu. This program is sponsored by Supreme Surya Shuddha Tengine Enne, Heruru Udupi. Co-sponsored by Cycle Pure Agarbatti. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿಗೋಡಿಯಾದ ಮೋಕೆದ ಸೊಲ್ಮೆ ಸಂದಾದ. ಮದಿಪುದ ಇನಿತ್ತ ಕಟ್ಟೆಡ್ ಈ ಆಟೆ ತಿಂಗೊಳ್ಡು ಬೇತೆ ಬೇತೆ ರೀತಿದ ಆರಾಧನೆ ಉಂಡು. ತುಳುವೆರ್ನ ಆರಾಧನೆ ಅಂದ್ ಪಂಡ ದೈವಲ್ನ ಆರಾಧನೆ, ದೇವೆರ್ನ ಆರಾಧನೆ, ಐತ ಒಟ್ಟುಗು ಹಿರಿಯಕಲ್ನ ಆರಾಧನೆ. ಆಟೆ ತಿಂಗೊಲು ಉಂದು ಪಂಡ ಹಿರಿಯಕಲ್ನೇ ತಿಂಗಳು ಪನ್ಪಿನಂಚಿತ್ತನ ಒಂಜಾತ್ ನಮ್ಮ ನಂಬಿಕೆ ಉಂಡು. ಐಕ್ ಪೂರಕವಾದ ಒಂಜಾತ ಆಚರಣೆ ಎಲ್ಲ ನಮ್ಮ ತುಳುವನಾಡು ನಡತೊಂದು ಬೈದ್ಂಡ್. ಐಟ್ ವಿಶೇಷವಾದ ನೆಗೆತು ತೋಜಿನವು ಆರಾಧನೆ ಎಂಚ ಅಂದ್ ಕೆಂಡ ನರಮಾನ್ಯಗೆಂಚ ಮದಿಮೆ ಆಪುಂಡ ಅಂಚನೆ ಒಂಜಿ ಕುಲೆ ಮದಿಮೆ ಅಂದ್ಲ ನಮ್ಮ ಆಟಿ ತಿಂಗಳು ನಡಪುಂಡು. ಆ ಬಗೆಟ್ ಇನಿ ನಮ್ಮ ಪಾತೆರ ಕತೆ ಮಲ್ಪೆರಲ್ಲ. ನೆತ್ತ ಕ್ರಮಕುಲೆಂಚ, ನೆತ್ತ ನಂಬಿಕೆದಾದ, ತುಳುನಾಡು ಅಂದ್ ಪಂಡನೆ ಅವು ನಂಬಿಕೆದ ಆಧಾರಡ್ ಇಪ್ಪುನಂಚಿತ್ತನ ನಮ್ಮ ಭಾರತ ದೇಶನೇ ನಂಬಿಕೆದ ಆಧಾರಡ್ ಉಂತಿನಂಚಿತ್ತನ ದೇಶ. ಅಂಚಾದ್ ಇನಿತ್ತ ವೈಜ್ಞಾನಿಕ ಕಾಲಘಟ್ಟಡು ಉಂದು ಮಾತ ಉಂಡಾ ಪನ್ಪಿನಲ್ಲ ಒಂಜಿ ಆತು ಜನಕ್ಕೆ ಚರ್ಚೆಗೆ ಬಿಡ್ತಿನಂಚಿತ್ತನ ಸಂಗತಿ. ಆಂಡ ಉಂದು ಒಂಜಿ ತುಳುವೆರ್ನ ನಂಬಿಕೆ. ಆ ನಂಬಿಕೆಲು ದಾದ, ನೆತ್ತ ಆಚರಣೆಲು ದಾದ, ವಾ ರೀತಿಡ್ ಮಾತ ಉಂದೆನ್ ಮನ್ಪೊಲಿ ಪನ್ಪಿನೇನೆ ಇನಿತ್ತ ಮದಿಪುದ ಕಟ್ಟೆದ ಬಿನ್ನೆರಾದ್ ನಮ್ಮೊಟ್ಟುಗು ಒಂಜಿ ದೈವ ಚಾಕ್ರಿದ ಚಾಕ್ರಿಮಾನ್ಯರಾದ್, ಒಂಜಿ ಪಂಜುರ್ಲಿನ ಎಣ್ಣೆ ಆದ್, ಚಾಕ್ರಿನ ಮಲ್ಪುನಂಚಿತ್ತನ ದರ್ಶನ ಪೂಜಾರಿ ಆದ್, ನಾಲೂರುದ ದಿಕ್ಕು ದೆಸೆಗೆ ಪೋದು ತನ್ನ ನಾಲಾಯ್ಡ್ ದೈವ ನುಡಿನಂಚಿತ್ತಿನ ವಾಕ್ಯನ ಪಟ್ಟಾದ್ ಮಣ್ಣನ್ನು ಬೆಳಗಾದು ಕೊರ್ನಂಚಿತ್ತಿನ ಕೊರಗಪ್ಪ ಪೂಜಾರ್ಲು ಇನಿತ ಮದಿಪುದ ಈ ಕಟ್ಟದ ಬಿನ್ನೇರು. ಕೊರಗಪ್ಪ ಪೂಜಾರ್ಲೆಗ್ ಇರ್ಕಾಯಿ ಗೋಡೆ ಆದ್ ಇರೇನು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಆಟೆ ತಿಂಗೊಲು ಒಂದು ಪಂಡ ಮಾತೆರೆಗ್ಲ ಪುರ್ಸೊತ್ತುದ ತಿಂಗೊಲು. ಎಡ್ಡೆ ತಿಂಗಳು. ತಿಂಗೊಲು ಬೊಕ್ಕ ದೈವದೇವರ್ನ ಆರಾಧನೆ ಇಪ್ಪುಜಿ. ಆಂಡ ದೈವದೇವರ್ನ ಆರಾಧನೆ ಇಜ್ಜಂದಿನ ಅಂಚಿತ್ತುನ ಪೊರ್ತುಡು ಬಾಕಿದ ವರ್ಷ 12 ತಿಂಗೊಳುಲ ನಡತುಂಡಲ ಈ ಒಂಜಿ ತಿಂಗೊಲು ಮಾತ್ರ ದೈವದೇವರ್ನ ಆರಾಧನೆ ಇಜ್ಜಿ. ಈ ಒಂಜಿ ತಿಂಗೊಲು ಹಿರಿಯಾಕಲ್ನ ಆರಾಧನೆಗೆ ಎಂದು ದೀತೇರು. ಐತ ವಿಶೇಷ ಅಂದಕೆಂಡ ಆಟಿ ತಿಂಗೊಲು. ಆಟಿ ತಿಂಗೊಲುಡು ಇನಿ ಇನಿ ಕೋಡೆ ಮಸ್ತ್ ಕಡೆಟ್ ಕಮ್ಮಿ ಆದಿಪ್ಪು. ಆಂಡ ವಿಶೇಷವಾದ ಹಿರಿಯಾಕ್ಲಿನ ನೆನಪುನಂಚಿತ್ತಿನ ತಿಂಗೊಲು. ಇನಿ ನಮ್ಮ ತುಳುವೆರ್ ಅಲ್ಯ ಕಟ್ಟದಾಕ್ಲಿನ ಬುಂಡ ಈ ಮಕ್ಕಳ ಕಟ್ಟದ ನೂಲು ಪಾಡಿದಾಕ್ಲೆ ಮಾತ ಅಕ್ಲೆಗ್ ಹಿರಿಯಾಕಲ್ನ ಆರಾಧನೆ ಅತ್ತಂಡ ಕಾರ್ಯ ಮಲ್ಪುನ ಮಾಲಾಯ ಕಾರ್ಯ ಅಂಚ ಮಾತ ಉಂಡು. ಆಂಡ ನಮಕ್ ಅಂಚ ಇಜ್ಜಿ. ನಮಕ್ ಎಂಚ ಅಂದಕೆಂಡ ನಮ್ಮ ಹಿರಿಯಾಕ್ಲಿನ ಆಟಿಡ್ ಅಕ್ಲೆಗೊಂಜಿ ನೆನಪುನಂಚಿತ್ತಿನ ಒಂಜಿ ತಿಂಗೊಲು. ವಿಶೇಷವಾದ ಈ ಆಟಿಡ್ ಮದಿಮೆ, ಕುಲೆ ಮದಿಮೆ ಆಪುಂಡು. ಈ ಕುಲೆ ಮದಿಮೆ ಎಂಚ ಆಪಿನಿ ಇಂದ್ ಪಂಡ ಇತ್ತೆ ಏರೆಗ್ ಮನ್ಪೊಡು ಕುಲೆ ಮದಿಮೆ ಅಂದ್ ಎಂಚ? ಈ ಆಟಿ ತಿಂಗಳಡ್ ನಮಕ್ ಜೀವಡ್ ಇತ್ತಿನಕ್ಲೆಗ್ ಆಟಿಡ್ ಮದಿಮೆ ಇಜ್ಜಿ. ಇಜ್ಜಿ. ತೈತ್ನ ಕುಲೆಕುಲೆಗ್ ಮದಿಮೆ ಅಂದ್ ಪಂಡ ಆಟಿದ ಮದಿಮೆ ಅಂಡ ಅವು ಕುಲೆಕುಲೆಗ್ ಮದಿಮೆ ಮನ್ಪುಣೆ ಅಂದ್ ಪನ್ಪುನ ದುಂಬುದಕ್ಕಲ ಒಂಜಿ ಪದ್ಧತಿ. ಅವು ಕುಲೆಕುಲೆಗ್ ಮದಿಮೆ ಮಲ್ಪುಣೆ ಎಂಚ ಅಂದ್ ಪಂಡ, ಇತ್ತೆ ಉದಾಹರಣೆಗ್ ಒಂಜಿ ಒಂಜಿ ಭಾಗಡ್ ಒಂಜಿ ಪೊಣ್ಣು ಪ್ರೇತ ಇಪ್ಪುಂಡು, ಬೊಕ್ಕೊಂಜಿ ಭಾಗಡ್ ಒಂಜಿ ಆನು ಪ್ರೇತ ಇಪ್ಪುಂಡು. ಈ ಪೊಣ್ಣು ಪ್ರೇತ ಅಂದ್ ಪನ್ಪುನವು ಏಪ ತೂನಗಲ ಇತ್ತಿನಕ್ಲೆಗ್ ದುಂಬು ಪಿರವುದಕ್ಲೆಗ್ ನೆನಪು ಮಲ್ತೊಂದಿಪ್ಪುಂಡವು. ಸಂಸಾರದಕ್ಲೆಗ್ ಒಂಜಿ ಬಾಧಕ ರೂಪ. ಬಾಧಕ ಅಂದ್ ಅವು ಕೊರೊಂದಿಪ್ಪುಂಡು. ಒಂಜಿ ಚಳಿ ಬತ್ತಲೆ ಕಾಪುಣೆ, ಆತರ ಒಂಜಿ ಜರ ಬತ್ತಲೆ ಕಾಪುಣೆ, ಪ್ರಶ್ನೆ ಕೇನ್ನಗ ಆ ಬಾಲೆಗ್ ಸಗ್ದತ್ತೆ ಆತಜಿ, ಅವು ತೀರ್ಪು ಹೋತುಂಡು, ಮರ್ದ್ ಗೋಲ ತಿಕ್ಕುಜಿ, ತಿಕ್ಕುಜಿ. ಸೀಕ್ ಸಂಕಟನೆ ಆವೊಂದು, ಏತ್ ಮರ್ದ್ ಮಲ್ತಂಡಲ ಆತೆ. ಇಂಚ ಪೂರ ಇಪ್ಪುಂಡವು. ಇಂದು ಎಂಕಲ್ನ ಉಲಾಯಿಡ್ ಒಂಜಿ ಘಟನೆ ನಡತದುಂಡು. ಹ್ಮ್ ಹ್ಮ್ ಪಂಡ ಎನ್ನನೆ ಎನ್ನಡ್ದು ದುಂಬು ಪೋಯಿನ ಒಂಜಿ ಬಾಲ್ಯದ ಒಂಜಿ ಸಮಸ್ಯೆ, ಒಂಜಿ ಇರೆ ಸ್ವಂತ ಅನುಭವ, ಸ್ವಂತ ಅನುಭವ ಆತಂಡು. ಅವು ಎಂಕಲ್ ಯಾನ್ಲ ಎನ್ನ ಮೆಗ್ದಿ ಇತ್ತೆ ಮಾನಿಡ್ ಉಳ್ಳಾಲ್. ಅಪ್ಪ ಎಂಕಲ್ ಒಂಜಿ ದಿಕ್ಕಡಿಂಚನೆ ದುಂಬುದ ತರವಾಡದ ಇಲ್ಲಡ್ ಎಂಕಲ್ ಎನ್ನ ಪಲ್ದಿನ ಅಕುಲು ಪೂರ ಕೊಟ್ಟಿಯಡಿ ಎಂಕಲ್ ಒಂಜಿ ತರವಾಡದ ಕೊಟ್ಟಿ ಎತ್ತಿನ ಅಕುಲು ಅಲ್ಪ ಬೀಡಿ ಕಟ್ಟೊಂದಿತ್ತೇರು. ಎಂಕಲ್ ಎಲ್ಲಿ ಎಪ್ಪುನಗ ಎಂಕಲ್ ಉಲಾಯಿಡ್ ಜೆತ್ತುದಿತ್ತ. ಅಪಗ ಇಂಬಲ್ ಸಡನ್ ಲಕ್ಕದು ಉಂಬಲೊಂಜಿ ಏಲೆನ್ ವರ್ಷದ ಪೊಣ್ಣು ಲಕ್ಕದು ಬೊಬ್ಬೆ ಆಡ್ಯಲ್ಲ ಎಡ್ಡೆ ಬೊಬ್ಬೆ ಆಡ್ನಾಗ ಎಂಕ್ ಬೊಡಿಗ್ಯಾಂಡ್ ಅಪ್ಪೆ ಎಲ್ನೆತ್ತೆ ಅಪ್ಪೆ ಎಂಬಲ್ ಬೊಬ್ಬೆ ಆಡುವಲ್ಲ ಇಂಚಿನ ಇಂಚಿನ ಕೇಂಡಿದ್. ಅಪಗ ಎಂಕ್ಲೆನ್ ಎಂಕ್ಲ ಇಲ್ಲಡ್ ಇಂಚಿನ ಒಂಜಿ ಏರೆಗ್ ಇರ್ನ ಒಂಜಿ ಪ್ರೇತದ ಇಂಚಿನ ಇತ್ತಿನಲ್ಲ ಸುಯಿದಲ್ಲೆ ಓಪುನ ಚಾವಡಿಗ್ ಚಾವಡಿಡ್ ಪಾಸಾನ ಮೂರ್ತಿ ಕಲ್ಲುಟ್ಟಿ ಉಂಡು. ಐತ ಕೈತಡೆ ಕೊಂಡು ಇಜ್ಜವು ಅವಳು ಕೊಂಡು ಏರು ದಾಣೆಂದು ಪೂರ ಪನ್ಪಾಯರ್ ಇತ್ತಿನ. ಅಪಗ ಪಂಡು ಎಂಕ್ ಮಾತೆರೆಗ್ಲ ಆಣ್ ಮದಿಮೆ ಆಂಡ್, ಎಂಕ್ ಮದಿಮೆ ಆತಿ ಜತ್ತ ಅಂದ್ ಪಂಡು. ಮದಿಮೆ ಆದ್ ಪಂಡ ಕುಲೆಕ್ ಮದಿಮೆ ಅಲ್ಪುನಂಡ ಐಕೊಂಜಿ ಇಂದು ಬೋ ಇತ್ತೆ ಇತ್ತದ ಲೆಕ್ಕ ಅತ್ತತ್ತೆ ಈ ಜನ ಅವ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಪೂರ ಆವಡತ್. ಅಪಗ ಅಕುಲು ಒಂಜಿ ಎಂಕ್ಲೆಗ್ ಪುಣ್ಣಾವಡು ಒಂದು ಬ ಒಂಜಿ ಬರ್ಪುನ ಕ್ರಮ ಉಂಡು ಇಲ್ಲಡೆ. ಅಕುಲು ಬತ್ತದ ಒಂಜಿ ಬಾಜಿಯಲ್ಲಿ ಮಾತ ಪರಿಯರ್ ಉಂಡು. ಎಂಕ್ಲು ಅಕಲ್ನ ಇಲ್ಲಡೆಗ್ ಪೋದೊಂಜಿ ಎಂಕ್ಲು ಆನನ ಇಲ್ಲು ತೂಯರಂದು ಪೂರ ಉಂಡು. ಅವು ಬತ್ತದು ಅವೆರ್ದ ಬೊಕ್ಕ ಒಂಜಿ ಬಚ್ಚಿರೆ ಬಜ್ಜೆ ಪೂರ ಕೊಣತ್ತದು ಅಕುಲು ಪುಣ್ಣು ಕೇನಿಯರ್ ಉಂಡು. ಅವೇನು ಪೂರ ಮಲ್ತದು ಅವೆರ್ದ ಬೊಕ್ಕ ಎಂಕ್ಲು ದುಂಬುದ ಒಂಜಿ ಬದಿ ಕೊರ್ಪುನಂದು ಒಂಜಿ ಕಟ್ಟಿತ್ತಿನತ್ತೆ ದುಂಬು ಒಂಜಿ ಟೈಮ್ ಇತ್ತುಂಡು. ಅಪಗ ಅವು ಒಂಜೇ ಕಾಲು ರೂಪಾಯಿ, ಅಪಗ 1 ರೂಪಾಯಿ 4 ಆಣೆ, 1 ರೂಪಾಯಿ 4 ಆಣೆ ಬದಿಲ ಬೊಕ್ಕ ಸೀರೆ ರಾವಕ್ಕೆ ಕಾಜಿ ಒಂಜಿ ಪಾಲೆ ಪಿಂಗಾರ ದುಂಬುನಾನಿ ಒಂಜಿ ಪಾಲೆ ಪಿಂಗಾರ ದೆಪ್ಪೋಡು. ಪಿಂಗಾರ ದೆತ್ತದು ಆ ಪಿಂಗಾರ ಪುಡಾಯರ ಬಲ್ಲಿ ಇಡೀ ಇಪ್ಪೋಡು ಇಡೀ ಉಪ್ಪೋಡು ಕೊಂಡೊನಗಲ ಇನ್ನು ಮುಲ್ಪ ಮಣೆತ್ತ ಮಿತ್ತು ದೀಡ್ದು ಪಿಂಗಾರ ಡ್ರೆಸ್ ಮಾತ ಅಪ ಗುರಿಕಾರನಕ್ಲು 4 ಜನ ಮಾತ ಬರಿಯರುಂಡು. ನಾಲಿಲ್ಲದ ಅಕುಲು ಅಕ್ಲಿನ ಪೂರ ಲೆತ್ತಿದು ಕಾಂಡೆ ನಿನ್ನ ಬುಲ್ದು ಕುಂಟುಡು ಪಿಂಗಾರನ್ನು ಪೂರ ಕಟ್ಟದು ಡಿಬ್ಬಣ ಕೊಂಡೊಪ್ಪುನೆ ಅಡಿ ಅಡಿಗೆ ಡಿಬ್ಬಣ ಕೊಂಡೊಂದು ಪೋಯರುಂಡು. ಡಿಬ್ಬಣ ಕೊಂಡೊಂದು ಪೋದು ಅಲ್ಪ ಅಕುಲು ಒಂಜಿ ಪಾಲೆ ಆ ಪಿಂಗಾರಲ ಮದಿಮಯನ ಡ್ರೆಸ್ಲ ಉಂಗಿಲ ಕರೆಮಣಿ ಮಾತ ದೆತ್ತದು ದೀಯರುಂಡು. ದೀದು ಮಣೆತ್ತ ಮಿತ್ತು ದೀಡ್ದು ಅವೇನು ಎಂಕಲ್ ಡಿಬ್ಬಣ ಎದುಕೊಂಡವರ ಒಂಜಿ ಕ್ರಮ ಅಂಚನೆ ಅವಡು. ನರಮಾನ್ಯಾಗ ಜೋಡಿಪ್ಪುನಕ್ಲೆಗ್ ಎಂಚ ಮದಿಮೆ ಮಲ್ಪುವನ ಅವೇ ಕ್ರಮ ಅವಡು. ಡಿಬ್ಬಣ ಎದ್ಕೊನೋಡು ಬೊಕ್ಕ ಬಾಜಿಯಲ್ಲಿ ಕೋರುಡು ಬೊಕ್ಕ ದೂರೊಡ್ದು ಬತ್ತನಂಡ ಗಂಜಿ ವನಸ್ಸು ಒಂಜಿ ಕೊರ್ಪುಂಡು ಕಾಂಡೆ ದುಂಬು ರಡ್ಡು ವನಸ್ಸು ಒಂಜಿ ಮದಿಮೆ ನಿತ್ತಿನೆಗೆ ಬತ್ತಿಲಾಕನೆ ವನಸು ದುಂಬ ದಾರೆ ದುಂಬ ದಾರೆ ದುಂಬ ಇತ್ತಿನತೆ ಅಂಚ ವನಸ್ಸು ದುಂಬು ದಾರೆ ಬುಕ್ಕ ಅಂತ ದುಂಬು ಒಂಜಿ ಕಟ್ಟೆ ಇತ್ತಿನ ದುಂಬು ಬೇಗ ದೂರದ ಬಿನ್ನೆರಂಡ ಒಂಜಿ ವನಸ್ಸು ಗಂಜಿ ವನಸ್ಸು ಕೊರ್ಪುಣೆ ಉಂಟು. ಅವು ಕೊರಡು ಅವೆರ್ದು ಬುಕ್ಕ ಈ ರಡ್ಡು ಪಿಂಗಾರಲ್ನ ಮನೆಟ್ಟು ದಿಯರುಂಡು. ಇದು ಅಂಚಿ ಅಂಚಿ ಪಗತ್ತದು ಅವೇನು ರಡ್ಡು ಪಿಂಗಾರಲ್ನ ಪುಡತ್ತದು ಅವಲೊಂಜಿ ದಾರೆ ಮೈಪುನ ಕ್ರಮಣೆ ಒಂಜಿ ಮಲ್ಪೆರುಂಡು. ದುಂಬು ದಾರೆ ಏರವಣೆ ಇತ್ತೆ ದಾರೆ ಮೈಪುಣತೆ ದುಂಬು ದಾರೆ ಮೈಪೆರೆ ಇಜ್ಜಾಂಡು ದಾರೆ ಏರವಣೆ ಇತ್ತೆ ಮುಲ್ಪ ದಾರೆ ಏರವಣನೆ ಕ್ರಮ ಆಪುಂಡು. ಅಂಚನೆ ದಾರೆ ಏರವಣೆ ಅಂಚೆ ಕ್ರಮ ಅವರ ಮಲ್ತದು ಈ ಪಿಂಗಾರನ ಅಲ್ಪ ದೀಡ್ದು ಬುಕ್ಕ ಎಂಕ್ಲು ಒಣಸು ಪೂರ ಮಲ್ತದು ಬರ್ಪುಣೆ. ಅಕುಲು ಬೊಕ್ಕ ಎಂಕಲ್ ನಾಡೆಗ್ ಆನಿ ಕತ್ತಲಿಗೆ ಹೊರ ಇನ್ನೇರು ಬರಿಯರುಂಡು ಮೂಲತ್ತು ಕುಳ್ಳೋಡು ರಡ್ಡು ಜನ ಅಂಡಲ್ಲ ಪಿರ ಎಂಕಲ್ ಪೂದ ಅಲ್ಪ ಒಂಜಿ 2 ದಿನ ಕುಳ್ಳೋಡು. ಈ ಡ್ರೆಸ್ನ ಪೂರ ಅವಳೆ ಪೆಟ್ಟಿಗೆಡ್ ಒಂಜಿ ದುಂಬುದ ಬೂರ್ದ ಪೆಟ್ಟಿಗೆ ಆತನ ಕರ್ಬದ ಪೆಟ್ಟಿಗೆ ಅಂದಿಪ್ಪುಂಡು. ಆ ಪೆಟ್ಟಿಗೆಡ್ ಅವು ಶಾಶ್ವತ ಆದ ಆ ಡ್ರೆಸ್ ಉಪ್ಪೋಡು ಏಪಲ ಅವು ಒಂಜಿ ಕುಲೆತ್ತ ಮದಿಮೆ ಕುಳಿಕ್ ಮದಿಮೆ ಅಂತ ಅಂಚ ಪೂರ ಮಲ್ತಿನರ್ದು ಬುಕ್ಕ ಎಂಕ್ಲೆಗ್ ದಾಲ ಬಾಧೆ ಇತ್ತಿಜಿ ಇಜ್ಜಿ ಏರೆಗ್ಲ ಅಂಚ ಅಂಚಿನ ಒಂಜಿ ಪದ್ಧತಿ ಇತ್ತುಂಡು. ಇನಿಕ್ಲ ನಡಪುಂಡವು. ನಡಪುಂಡು. ಇತ್ತೆ ಇತ್ತೆ ದಾದಂಡ, ಇತ್ತೆ ನರಮಣಿಯರು ಅವು ಕುಲೆಕ್ ಮದ್ಮೆನವರ ಪೊಕ್ಕಡೆ ನಂಬಿಕೆ ಇಪ್ಪುಜಿ, ನಂಬುಜೇರು ಏರ್ಲ. ಅವು ಅಂಚಿನ ಒಂಜಿ ಬಾರಿ ಒಂಜಿ ಕಠಿಣ ಒಂಜಿ ಅಂಚಿನ ದೋಷವರ ಬತ್ತಿನ ಅವು ಮಲ್ಪೊಡೆ. ಹ್ಮ್ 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 ಮಲ್ಪುನ ಒಂಜಿ ಪದ್ಧತಿ ಪೂರ ಉಂಡು. ಐಕ್ಲ ಅಂಚಿನ ಅವಳು ನಮ್ಮ ಪೋದು ಅಲ್ಪ ಒಂಜಿ ಎಲ್ಲೆಡ್ ಒಂಜಿ ಓಡು ದೀದು ಒಂಜಿ ಓಮ ಗಿಮ ಪೂರ ಆವಡು, ಓಮ ಪೂರ ಆದ್ ಸ್ಥಳ ಶುದ್ಧ. ಸ್ಥಳ ಸುದ್ದಿ ಪೂರ ಮಲ್ತದು, ಐರ್ದುಕ್ಕ ಐನ ದಾರದ ಕ್ರಮ ಮಲ್ತದು, ಐನ ಅಲ್ಪ ಆನನ ಇಲ್ಲಾಡ್ ಎಂಕ್ಲು ದೀರ್ದು ಬರ್ಪಣೆ. ಹ್ಮ್ ಹ್ಮ್ ಐಕ್ ಪ್ರೇತ್ ಕುಳೆತ ಮದುಮೆ ಅಂದ್ ಪನ್ಪಣೆ. ಇತ್ತೆ ಇರ್ನ ಬಾಯಿ ದಡ್ಡೋಗು, ಇತ್ತೆ ನಮ್ಮ ಕುಲೆಕ್ ಮದಿಮೆ ಆವಡು ಅಂದ, ಇತ್ತೆ ಆ ಇತ್ತಂಡ ಜೀವ ಇತ್ತಿದ ಅಕುಲು ದೇವೆರ್ನ ಪಾದೋಗು ಸಂದಿನ ಅಕುಲು, ಅಕ್ಲ ಏತ್ ಪ್ರಾಯದ ಅಕುಲು ಇತ್ತೆ ಮದಿಮೆ ಮಲ್ಪೊಡು ಅಂದಾಂಡಲ ಅವು ಎಂಚ ವಾ ಪ್ರಾಯದ ಅಕ್ಲೆಗ್ ಆವಡು, ಅತ್ತಂಡ ಈತ್ ವರ್ಷದ ಈ ಕುಲೆಕ್ಲೆಗ್ ಮಾತ್ರನ, ಅವು ಎಂಚ ಅಂದ್? ಇತ್ತೆ ಇಲ್ಲದಕ್ಲೆಗ್ ಸಮಸ್ಯೆ ಆಯ್ನ ಅಕುಲು ಬರ್ಪೇರು. ಆಂಡ ಅವು ಏಪ ಇತ್ತೆ ಅಕುಲು ಅಕಲ್ನ ಆಯುಷ್ಯ ಮುಗ್ಗಿಯರ್ ದುಂಬೆ ಪೋದಿತ್ತೇರ್ಂಡ, ಅತ್ತಂಡ ಎಲ್ಯ ಪ್ರಾಯಡ್ ಅಂದು ಎಂಚ ಅಂದ್? ಅತ್ತ ಅವು ಎಂಚಂದ್ ಪಂಡ, ಸಾಧಾರಣ ಒಂಜಿ 18ಡ್ದು 20, 22 ವರ್ಷದ ಉಲಾಯಿಡಂಡ ಮದ್ಮೆ ಮಲ್ಪೊಡು ಮಲ್ಪೊಡು ಅಂದ್ ಲೆಕ್ಕ. ಆಯ್ತು, ಉಲಾಯಿಡ್ ಏರ್ ತೀರುವೇರ ಅಕ್ಲೆಗ್ ಆವೊಡು. ಆವೊಡು. ಇಂದು ಕೆಲವರು ಎಂಚಿನ ಗೊತ್ತುಂಡೆ, ಎಲ್ಯ ಬಾಲೆ ಒಂಜಿ 5-6 ವರ್ಷ ಆನಗ ತನ್ನ 2 ವರ್ಷದ ಬಾಲೆ ಪೋದಿಪ್ಪುಂಡು. ಆ 2 ವರ್ಷದ ಬಾಲೆ ಪೋಂಡ ಕ್ರಮೇಣ ಪ್ರಯೋಗ ಬಣ್ಣಗ ಅವು ನೆನಪು ಮಲ್ಪುಣೆ. ಹ್ಮ್ ಹ್ಮ್ ಎಂಕ್ಲಲ್ಲ ಅವೇ ಸಮಸ್ಯೆ ಇತ್ತು. ಅಪ್ಪ ಅದು ಸುರುಕು ಗೊತ್ತೇ ಆಯ್ತು ಜೇರೆಗ್ಲ ಮಾತ ಅಕ್ಕನಕ್ಲೆಗ್ ಪೂರ ಮದುಮೆ ಆನಗ ಅವು ಲಕ್ಕಣೆ ಮಾತೆರೆಗ್ಲ ಆಂಡತ್ತ ಅನ್ನು ಅಪಂಡ ಅಕ್ಲೆಗ್ ಆ ಪೊರ್ತು ಐಕೊಂಜಿ ಏಜ್ ಬರ್ಪಣೆ. ಆ ಏಜ್ ಬಣ್ಣಗ ಅಕುಲು ಜಿಯೋಡಿಪ್ಪುನಾಗ ಇತ್ತ ಒಂಜಿ 5ನೇ ವರ್ಷ ಪ್ರಾಯಡ್ ತೀರ್ಪೋಯರ್ಂಡ, ನಮ್ಮ ಒಂಜಿ 15 ವರ್ಷ ಆನಗ ಅಕ್ಲೆ ಒಂಜಿ 20 ವರ್ಷ ಆಂಡ್ ಅಂದ್ ಲೆಕ್ಕ. ಅಪಗ ಈ ಸಮ ಈ ಕುಟುಂಬಗ್ ಸಂಬಂಧ ಪಟ್ಟಿನ ಅಂಚಿತ್ತನ ಬಾದಾಗ ಅವು ಮಾತ ತೋಜಿದ್ ತೋಜಿದ್ ಬರ್ಪುಂಡು ಬರ್ಪಣೆ. ಪನ್ಪಿನಿ. ಅಪಗ ಆದವಟ್ಟ ಮನಿ ಪೂಜವು ಐತಾತಿಗೆ ಸುದ್ದಿ ಇಜ್ಜಂದ್ ಉಪ್ಪುಂಡು. ಬುಕ್ಕ ಐತ ಒಂಜಿ ಏಜ್ ಬಣ್ಣಗ ಅವು ನಮಕ್ ಉಪದ್ರ ಕೊರಿಯರ ಶುರು ಮಲ್ಪುಂಡು. ಅಪಗ ನಮ್ಮ ಕೇಣಿಯರ ಬಣ್ಣಗ ತೋಜು ಅವು ನಿಕ್ಲೊಡೊಂಜಿ ಬಾಲೆ ದುಂಬು ಪೋತುನತ್ತ, ಐಕ್ ಮದಿಮೆ ಅವಡಿಗೆ ಐಕ್ ಅವು ಕೇಣುಂದುಂಡು ಇತ್ತೆ ಅಂದ್ ಪನ್ಪುಂಡು. ಅಪಗ ತೋಜಿದ್ ಬರ್ಪುಂಡು. ಅಪಗ ನಮ್ಮ ಐಕ್ ತಯಾರು ಮಲ್ಪುಣೆ. ಇನ್ನಿತ್ತೆ ಈ ಒಂಜಿ ಕುಲೆತ್ತ ಆ ಪೊರ್ತುಗಳಿಗೆಗ್ ಪನ್ನಗ ಆ ಕುಟುಂಬಡು ಅತ್ತಂಡ ಮೆಗ್ಗಿ ಪಲಯೆ ಅದ ಪಲೆಯ ಅತ್ತನ ಮೆಗ್ದಿನಕ್ಲೆಗ್ ನಿಗಂಟ ಆನಗ, ಮದ್ಮೆಗ್ ನಿಗಂಟ ಆಪುನು ಒಂದು ಬನ್ನಗ ಅಕ್ಲೆಗ್ ಪೊದು ಸಟ್ಟ ಆಪುಜಿ, ಅತನ ನಿಗಂಟ ಆಪುಜಿ, ಓಲ್ತು ಉಂಡಲ ಆ ಒಂದು ಬರ್ಪುಜಿ, ಸರಿ ಸಂಧಾನ ಆಪುಜಿ. ಇಜಿಂದಾಂಡ ದಿಂಜಿ ಬಂಜಿನಾಲೆ ಆವಡು ಉಂದ ಅಕ್ಲೆ ಆಸೆ ಎಪ್ಪುಂಡು, ಅವು ಉಂತುಜಿ, ಗರ್ಭ ಉಂತುಜಿ. ಆಯರ ಬುಡ್ಪು. ಈ ಪ್ರೇತದ ಬಾರಿ ಪ್ರಮುಖವಾದ ಈ ರಡ್ಡೆಕ್ ರಡ್ಡೆಕ್ ದೋಷ ಬಾರಿ ತೋಜಿ. ಬಾಧೆ ಕೊರ್ಪುಣೆ. ಬಾಧೆ ಕೊರ್ಪು. ಒರಿಯಾನ ದುಂಬು ಆಯರ ಉಡುಪುಜಿ, ಅತನ ಒಂಜಿ ವೇಳೆ ಬಾಲೆ ಪುಟ್ಟುಂಡಲ ಆ ಬಾಲೆ ಸರಿ ಬಾಲೆಗ್ ಸರಿ ಬೆಳವಣಿಗೆ ಕೊರಿಯರ ಅವು ಬುಡ್ಪುಜಿ, ಅವು ಅಡ್ಡ ಬರ್ಪುಣೆ. ಐಕ್ ಅಪಗ ಅಪಗ ಕಪ್ಪತ್ತ ಬಾಧೆ, ಜ್ವರತ್ತ ಬಾಧೆ ಅವು ಮಾತ ಶುರು ಮಲ್ಪುಣೆ. ಆ ಒಂಜಿ ಪ್ರೇತದ ಉಪದ್ರ ಐನಪ್ಪ ನಮ್ಮ ಕೂಡ್ಲೆ ನಾಡು ಬತ್ತನ ಎಂಕ್ಲ ಅವ ಎಂಕ್ಲು ಪಂಡೆತೇನೆ ಎನ್ನ ಅಕ್ಕನ ಮಗಕ್ ಆಯಗ್ ಇಂಚಿನ ಪಂಡ ಲಾಸ್ಟ್ಗ್ ಈ ಬಾರೆದ ಪಿರೌಡೊಂಜಿ ಕೈಲ್ದ ಪಿರೌಡೊಂಜಿ ಈರೆ ಬರ್ಪುಂಡು ಇಂಚ. ಐಕ್ ಬಂಗ ಬಾರದ ಈರೆ ಅಂದ್ ಪನ್ಪುಣೆ. ಕೈಲ್ದ ಮೇಲ್ ಎಲ್ಲೆ ಬರ್ಪುಣೆ. ಅವೇನು ಕೊಯ್ದು ಐಟು ನುಪ್ಪು ಮಲ್ತದು ಐನ್ ಇಂಚ ಪರ್ತದು ನೀರುಡು ಬುಂಡ ಸರಿ ಆಪುಂಡುಲ ಜೋಯಿಸೇರ್ ಪಂತೇರು. ಅವಲ ಎಂಕ್ಲು ಬುಡ್ದು ತೂತ. ಅಮೇರೆಟ್. ಅಮೇರೆಟ್ ಅಂಡಲ ಆಯ್ಗೆ ಸರಿ ಆತಿಜಿ. ಬೊಕ್ಕ ಇಂಚಿನ ಈ ಇನ್ನುಂಡತ್ತೆ ನಮ್ಮ ಮಲ್ಲ ಕಪ್ಪೆ, ಗೋಂಕರ ಕಪ್ಪೆ. ಗೋಂಪುರ್ ಕಪ್ಪೆ. ಐನಿ ಬೆಚ್ಚ ನೀರಿಗೆ ಪಾಡ್ದು ಐತ ನೀರು ಕೊರ್ಂಡಲ ಆಪುಂಡು ಅಂದ್ ಪಂತೇರು. ಐನ ಕೊರ್ದು ಸರಿ ಆತನ ಹೆಜ್ಜಿ. ಬೊಕ್ಕ ಇಂದು ತೋಜಿದ ಬೊಕ್ಕ ಇಂದು ಮಲ್ತಿನ ಬೊಕ್ಕ ಆಯ್ಗ್ ಆ ಬಾಳೆಗ್ ಸರಿ ಆಂಡ್. ಸರಿ ಆಂಡ್. ಜ್ವರ ಕಪ್ಪ ಗಿಪ್ಪ ಪೂರ ದಾಲೆಜ್ಜಿ. ಒಂದು ಬೇತೆ ಏರ್ಲ ಪಂತಿನತ್ ಒಂದು ಇರೆಗ್ ಸ್ವಂತ ಅನುಭವ. ಸ್ವಂತ ಅನುಭವ ಎಂಕ್ಲ ಇಲ್ಲಡ ಆಯ್ನೊಂಜಿ ಕತೆ. ಇಲ್ಲಡ ಆಯ್ನಂಚುತ್ತನ ಕತೆ. ಇನಿ ಇತ್ತೆ ಅಂಚಿನ ಒಂಜಿ ಕ್ರಮಕ್ಕುಲು ಇನಿಕ್ಲ ಕೆಲವು ಆತು ಕಡೆಟ ಆಪುಂಡು. ಆಂಡ ಇನಿ ಇತ್ತೆ ನಮ್ಮ ನೇಮಡಾವಡ್ ಅತ್ತಂಡ ದರ್ಶನಡಾವಡ್ ಈ ಪ್ರೇತನು ದೆತೊನ್ನ ಪೂರ ಕ್ರಮ ಉಂಡು. ಅಪಗ ಅಂದಂಡ ಒಂಜಿ ವೇಳೆ ಈ ಮದುವೆ ಆವಂದಿತ್ತಿನ ಚಿತ್ತನ ಬಾಧಕ ಇತ್ತಿನ ಒಂದು ಗೊತ್ತಾಂಡ ಈ ಮದುವೆ ಆವಂದೆ ದರ್ಶನೋಡು ದೆತ್ತೊಂದು ಐಕ್ ಮೋಕ್ಷ ಕೊರ್ರೆ ಆಪುಂಡ? ಆಪುಂಡು. ಆಪುಂಡು. ದಯ ಗೊತ್ತುಂಡೆ, ಈ ದೈವದ ಕೈಟ್ಟಿಂದು ಇತ್ತುಂಡ. ಇತ್ತುಂಡ ಐಕೊಂಜಿ ಮೋಕ್ಷ ಆವಡು. ಐಕ್ ಮೋಕ್ಷ ಮೋಕ್ಷ ಆಯರೆ ಇತ್ತೆ ಮರಣ ಆದ್ ದೈವದ ಕೈಟ್ಟಿತ್ತುಂಡ ಐಕ್ ನಿಜವಾದ ಮೋಕ್ಷ ನಿಪ್ಪುಜಿ. ದಯ ಗೊತ್ತುಂಡೆ, ದೈವ ಮೋಕ್ಷ ಆಯರೆ ಬುಡ್ಪುಜಿ. ಅವು ಎನ್ನ ಕೈಟ್ ಉಪ್ಪುಂಡು. ಐಕ್ ದೈವದ ಕೈ ದೈವ ಗುಂಜಿ ಮಾನೆಚ್ಚಿಲ ಆತನ ನೇಮ ಮಲ್ತದು I ನೇಮದ ಕೈಟ್ ಬುಡುಪಾದು ಐಕ್ ಮೋಕ್ಷ ಮಲ್ತದು ಬುಕ್ಕ ಐಕ್ ಮದುಮೆ ಮಲ್ಪುನ ಒಂಜಿ ಕಾರ್ಯಕ್ರಮ ಮಲ್ತಂಡ ಮೋಕ್ಷ ಲಾಪುಂಡು, ಐಕ್ ಸರಿ ಲಾಪುಂಡು. ಸರಿಲ. ಸರಿಲ. ದಾಯ ಪಂಡ ಕೆಲವು ಆತ್ ಕಡೆಟ್ ಕೆಲವೆರ್ನ ಜಿಜ್ಞಾಸೆ ಉಂಡು. ದಾಯೆಂದ್ ಕೆಂಡ ಎಂಕುಲು ಒಂಜಿ ಮದಿಮೆ ಮಲ್ತ ಆಂಡ ಎಂಕ್ಲೆಗ್ ಅವು ಸರಿ ಆಯ್ಜಿ. ಒಂಜಿ ವೇಳೆ ಅವು ದೈವದ ಕೈಟ್ ಇತ್ತುಂಡು ಅಂಡ ದೈವದ ಕೈಡ್ದು ನಮ ದೆತೊನಂದೆ ಐಕ್ ಮೋಕ್ಷ ಆಪುಜಿ. ಮೋಕ್ಷ ಆಪುಜಿ. ಆಪುಜಿ. ಅವು ಉದಾಹರಣೆಗೆ ಇತ್ತೆ ನಮ್ಮ ಏರೆ ಒಂಜಿ ಮರಣ ಆಂಡ ಆಯಗ್ ಮೋಕ್ಷ ಆತುಜಿ, ಮೋಕ್ಷ ಆತುಜಿ ಇಂದ್ ಪನ್ಪುನೆ ತೋಜುನೆ ಮಾತ್ರ ದೈವದ ಕೈಟ್ ಇತ್ತಿನ ಐಕ್ ಮೋಕ್ಷನೆ ಆಪುಜಿ. ದೈವ ಬುಡುದು ಕೊರಂದೆ ಆಯಗ್ ಬಾಯಿಗ್ ನೀರು ಆಪುಜಿ, ಬಾಯಿಗ್ ನೀರು ಆಯರೆ ದೈವ ಉಡ್ಪುಜಿ. ಆಯೆ ದೈವದ ಕೈಕ್ ಪೋಪುನೆ ದಾಯೆ ಪಂಡ ಆ ಪೊರ್ತುಡು ದಾದಾಂಡಲ ಒಂಜಿ ಸಮಸ್ಯೆ ಇತ್ತಂಡ ಅತನ ಒಂಜಿ ಅಂಟು ಗಂಟೆಡು ಆಯೆ ಪೋಪೇಂದು ಇತ್ತಂಡ ಐನು ಕುಟುಂಬದ ಒಂಜಿ ದೈವದ ನಡೆಟ್ ಕುಟುಂಬದ ಒಂಜಿ ರಾವು ಒಂದಿಪ್ಪುಂಡು. ಈ ಕುಟುಂಬದ ರಾವು ಒಂದು ಪಂಡ ಬಾರಿ ಮಲ್ಲ ಒಂಜಿ ಶಕ್ತಿದ ದೈವ ಅವು. ಸತ್ಯ. ಅವು ದಾಯ ಪಂಡ ಈ ರಾವು ಒಂದು ಪನ್ಪುಂಡ ಪಂಜುರ್ಲಿ ಹಿಡಿದಲ ಪ್ರಧಾನವಾಯಿನ ಶಕ್ತಿ ರಾವು ಗುಪ್ಪುನೆ. ಪ್ರಕೃತಿ ದತ್ತವಾಯಿನ ಅಂಚಿತ್ತಿನ ಶಕ್ತಿ ಅವು. ಅವು ತೋಜಿ ಪನ್ಪುನೆ ನಮ್ಮ ಅವು ರಾವು ಕುಳ್ಳೆಂದ ಅವು ಬಾರಿ ಸಿಂಪಲ್ ಅವು. ಐಕ್ ಗುಡ್ಡೆಡ್ ಒಂಜಿ ಕಲ್ಲು ಬಾರ್ದು ಒಂಜಿ ರಾವುಗು ಬಲಸುನೆ ಅಂದ್ ಪನ್ಪ ನಮ್ಮ ಕುಟುಂಬದ ರಾವು. ಕುಟುಂಬಡು ಮುಜೆ ಅಧಿಕಾರದ ದೈವಪ್ಪಣೆ ಒಂಜಿ ಪಂಜುರ್ಲಿ ಸಮ್ಮಲೆಗ್ ಸಮಾನ ಆಯಿನ ಪಂಜುರ್ಲಿ, ಅಪ್ಪೆಗೆ ಸಮಾನ ಆಯಿನ ಪಾಸಾನ ಮೂರ್ತಿ ಒಂಜಿ ರಾವು. ಉಂದು ಈತ ಕುಟುಂಬ ಅಧಿಕಾರ ದೈವ. ಸತ್ಯ. ಬಾಕಿ ಏತಿತ್ತೆಲ್ಲ ಸೇರ್ಪಡೆದ ಈ ರಾವು ಕುಟುಂಬದ ಓಲಾಂಡಲ ಒಂಜಿ ಅಂಟ್ರುಗನಿಟ್ಟು ಒಂಜಿ ಆಕ್ಸಿಡೆಂಟ್ ಅತನ ಓಲಾಂಡ ಪೋಯಿನ ಈ ಮರಡ್ದ ಬೂರುನೆ ಈ ಸಂದರ್ಭ ಆ ಪೊರ್ತುಡು ಆಗ ಅಂಚಿನ ಅವಗಡ ಬಣ್ಣಗ ಪಂಜುರ್ಲಿ ಪನ್ಪೆ ಅವ ಎನ್ನ ಕುಟುಂಬದ ಅಂಟ್ರುಗಂಟುಳ್ಳೆ ಈ ಪೋಲಾನ್. ಅಪ್ಪ ಈ ರಾವು ಪೋದು ಪತೊಂಡು ಸೀದಾ ಪತೊಂದು ತೀರ್ನಾತು ಆಯನ ಪ್ರಯತ್ನ ಮಲ್ಪೆರೆ ತುಪ್ಪುಂಡು ಬಚಾ ಮಲ್ಪೆರೆ ಪೋಯಿನ ಕರಿದು ಪೋಪುಂಡತೆ. ಅಂಚ ಕರಿದು ಪೋಂಡ ಸೀದಾ ಕೊನತ್ತದು ದೈವದ ಕೈಟು ಕೊರ್ಪುಣೆ. ಪಂಜುರ್ಲಿನ ಕೈಟ್ ಎನ್ನ ಕುಟುಂಬದ ಯಾನು ಕೊನತ್ತೆ ನನ್ನ ನಿಕ್ಕಿಂದು ರಾವುದ ಕೈಟು ಪೂಜಿ ಆಗ ಅಧಿಕಾರ ಅಧಿಕಾರ ನಿಜ್ಜಿ ಅವು ರಾವುಗಿತ್ತಿನ ಬೇಲೆ. ಅವೇನು ನಮ್ಮ ಆಯಗ್ ಪದ್ನಾಜಿ ಕಟ್ಲೆಡ್ ಪದ್ನಾಜಿ ಸೇರವನಾನಿ ಪಂಜುರ್ಲಿನ ಅಲ್ಪ ರಡ್ಡು ಐನೀರ ಬೂಲ್ಯದ ಹಿಡ್ದು ರಡ್ಡು ಅರಿದು ಹಿಡ್ದು ಅಲ್ಪ ಹಿಡ್ದು ನಿನ್ನ ಕುಟುಂಬದಯನು ಇನ್ನು ಇಂಚಿನ ಆಯನ ಪುದಾರೆ ಪಂಡ್ದು ನಿನ್ನ ನಡೆಕ್ ಸೇರ್ಸಬ್ಬೆ ಬುಡ್ದು ಕೊರ್ಲಾ ಅಂದ್ ಆಯನ ಅಪ್ಪಣೆ ದೇತುಂದು ಆಯಗ್ ಪದ್ನಾಜಿ ಬಲಸುನೆ. ಆಯೆ ಬುಡ್ದು ಕೊರಿಯಂಡ ಕೊರಿಯೆ ಒಂಜಿ ವೇಳೆ ಆಯನ ದಾಯ್ತಾಲ ಆಯ ಮಲ್ತನ ಪಾಪದೋಷ ಪೂರ ಇತ್ತಂಡ ಪಂಜುರ್ಲಿ ಬುಡ್ಪುಜಿ. ಅವು ಏತ್ ಪದ್ನಾಜಿ ಸರ್ತಿ ಬಲಸುಂಡಲ್ಲ ಆಪುಜಿ. ಅವು ಎತ್ತೋ ಇನಿ ಎತ್ತೋ ಕಡೆಟ್ ನಮ್ಮ ಒಂದು ಕೇನೊಂದುಲ್ಲ ದಾಯಕೆಂಡ ಎಂಕುಲು ಅವ್ಲು ಪಿಂಡ ಬಿಡಿಯ ಇಂಚಿನ ಕ್ಷೇತ್ರೋಡು ಪಿಂಡ ಬಿಡಿಯ ಕೂಡ ಇಲ್ಲಲ್ಲಿ ಬತ್ತದ ಉಲಾಯಿ ಸೇರಾಯ ಕುಟುಂಬದ ಅವಲು ಸೇರಾದ ಆಂಡಲ ಎಂಕಲೆಗ್ ಪೇತಬಾದೆಂದೆ ತೋಜು ತೋಜುನೆ. ಅವು ಆಯನ ಕೈಡ್ದು ಬುಡುಪ ಒಂದೆ ಆಯಗ್ ಮೋಕ್ಷ, ಆಯಗ್ ಮೋಕ್ಷ ಲೆಜ್ಜಿ ಐಕ್ ಬಾಯಿಗೆ ನೀರು ಲೆಪ್ಪುಜಿ. ಅವು ದಾದಾಪುಂಡು ಗೊತ್ತೇನೆ ಬಾಯಿಗೆ ನೀರಿಜ್ಜಿಂದ ಈ ಕುಟುಂಬದ ಮಾತ ಉಪದ್ರವ ಕೊರು ಎಂಕ್ ಒಣಸಿಜ್ಜಿ ಎಂಕ್ ಬಾಯಿಗೆ ನೀರಿಜ್ಜಿಂದ ಅವು ದೋಷ ತೋಜುನೆ. ಐಕ್ ದೈವದ ಕೈಡ್ದು ಬುಡುಪ ಅದು ಐಕ್ ಬುಕ್ಕ ಮೋಕ್ಷ ಮಲ್ತಿನ ಮಾತ್ರ ಆಯಗ್ ಮೋಕ್ಷ ಅಂದ ಅಪ್ಪಣೆ. ಇತ್ತೆ ದೈವದ ಕೈಟ್ ನಮ್ಮ ದೆತೊನ್ನ ಇತ್ತೆ ರಡ್ಡು ವಿಧಾನ ಒಂಜಿ ಮೂಲೊಡು ನೇಮದ ಕೋಲೊಡು ದೆತೊನ್ನ ಇತ್ತೆ ದರ್ಶನದ್ಲ ದೆತೊನ್ನಿ ಅವು ದೆತೊನ್ನ ಅಂಚಿತ್ತನ ಕ್ರಮ ಎಂಚ ಇತ್ತೆ ಒಂಜಿ ಒಂಜಿ ಪ್ರೇತನ್ ದೆತೊನೊಡು ಅಂಡ ಅವು ಎಂಚ ಕ್ರಮ? ಪ್ರೇತನ ದೆತ್ತೊನೊಡು ಇತ್ತಂಡ ಎರೆಗ್ ದರ್ಶನ ಮುಖಾಂತರ ದೆತ್ತೊಂಡ ಕೆಲವದ ಬರ್ಪುಂಡು ಕೆಲವದ ಬರ್ಪುಜಿ. ಅವು ದಾಯೆಗ್ ಬರ್ಪುಜಿಂದ ಪಂಡ ಆಯೆ ಮಲ್ತನ ಪಾಪಕರ್ಮ ಆಯನ ವಾಕು ದೋಷದಾಲ ದೈವದ ಕಡೆಟ್ ಇತ್ತಂಡ ಅವೆಕ್ ನಡೆಂದು ಒಂಜುಂಡು ಇಂಚಿನ ನಡೆಕ್ ಪೋದು ತೀರ್ಥ ಪ್ರಸಾದ ಕೊಂಡ್ರೋಡು ಅವೇನು ಬುಕ್ಕ ಪೊರ್ತು ಕಂತನಗ ಬಯ್ಯಾದ ಪೊರ್ತುಡು ತುಳಸಿ ಕಟ್ಟೆದಲ್ಪ ಪೇರು ಬೊಂಡ ಬುಡುದು ವಾಕ್ ಬಿರ್ಪಾದು ಆಯನ ದೆತ್ತೊನೊಡು. ಅವು ಕ್ರಮ. ಅವು ಕ್ರಮ. ದಾಯಕೆಂಡ ಇನ್ನಿತ ಎತ್ತೋ ಜನ ಪನಿಯರುಂಡು ದರ್ಶನೊಡು ಮಾತ ಅವು ಆಪುಜಿ ಆಪುಜಿ. ಆಪುಜಿ ಇಂದ್ ಪನ್ಪೇರು ಆಂಡ ದಾಯ ಆಪುಜಿ ಪನ್ಪಿನ ಜನಕ್ಲೆಗ್ ಮಾಹಿತಿ ಇಜ್ಜಿ. ಒಂಜಿ ವೇಳೆ ಅಂಚಿನ ವಾಕ್ ಸಂಬಂಧವಾಯಿನ ಅಂಚಿತ್ತನ ದಾದಾಂಡಲ ಸಮಸ್ಯೆಲು ಇತ್ತುಂಡ ವಾಕ್ ಪಿರಿತದ್ದು ಬೊಕ್ಕದೆತ್ತೊನ್ನ ಸರಿ ಆಯಿನ ಕ್ರಮ. ಕ್ರಮ ಅವು ವಾಕ್ ಬಿರಿಪೋಡು ವಾಕ್ ಬಿರಿತದ್ದು ಕಲ್ಲುಟ್ಟಿಲ್ಲ ಪಂಜುರ್ಲ ರಡ್ಡು ಜನಲ ಕಡ್ಸಲದ ಕುಡಿಟ್ಟು ಪೇರು ಬೊಂಡ ನೀರು ಬುಡ್ದು ಅವೇರ್ದು ಬುಕ್ಕ ದರ್ಶನಡ್ ಆಯನ್ ಯಾನ್ ಆಯೆ ಬುಡ್ದು ಕೊರ್ಪೆ ಅಂದ್ ದೈವ ಪನೋಡು. ಅವಲ ಏಪ ನೇಮ ಆದ್ ಪೂರ ಬಿರಿಯರ ಆನಗ ಬುಡ್ದು ಕೊರ್ಪುನ ಕಟ್ಲೆವು. ಅಪಗ ಅಪಗ ಒಂಜಿ ಪ್ರೇತಾಗ್ ಒಂಜಿ ಸೇರಾರಿ ಒಂಜಿ ತಾರಾಯಿ 100 ರೂಪಾಯಿ ಪೊದಿಕೆ ಕಟ್ಟೋಡು ಒಂಜಿ ಕೋರಿ ಒಂಜಿ ಕೋರಿನ ಆಯನ ಅಣಿತ ಪಿರಾವು ಕಟ್ಟೋಡು ಇಂಚ ಕೋಲಾಡ ಕೋಲಾಡ ಆಯೆ ಬುಡ್ದು ಕೊರ್ನಗ ಆಯೆ ಬುಡ್ದು ಕೊರ್ಪೆಂದು ಮೂಸರ್ತಿ ಪನೋಡು. ಯಜಮಾನಿ ದೆತ್ತೊಣ್ಣೈ ಬೈರಸ್ ಪತ್ತದು ಆಯೆ ಕೇನಿರುಂಡು ಕೊಡೋಡ ನಿಕ್ಲೆ ಬೋಡ ಪ್ರೇತ ಬೋಡ ಬಿ ಮೂಸರ್ತಿ ಪಣ್ಣಗ ಮಿ ಮೂಸರ್ತಿ ಪನೋಡು. ಆಯೆ ಇಂಚ ಪಾಡ್ನಾಗ ಅವು ತಿರ್ತು ಬೂರ್ಯಾರ ಬಲ್ಲಿ ವೈರಸ್ ರಪ್ಪ ಮುದ್ದೆ ಆಲ್ತದ ಕಟ್ಟದು ಇನ್ನು ಮರಕ್ಕೆ ಕಟ್ಟೋಡು ಬುಕ್ಕ ಆಯಗ ಮೋಕ್ಷ. ಹ್ಮ್ ಹ್ಮ್ ಅವು ನಿಜವಾಯಿನ ಪ್ರೇತ ಬುಡ್ದು ಕೋರ್ಪಣೆ. ಈ ದರ್ಶನದಕ್ಕಲು ಬುಡ್ದು ಕೊರಂಡ ಅವು ಈ ವಾಕ್ ಬಿರಿಪಂದೆ ದರ್ಶನದಕ್ಕಲು ಬುಡ್ದು ಕೊರಂಡ ಪ್ರೇತ ದೆತ್ತು ಅವು ಸದ್ಯತೆ ಆಪುಜಿ ಒಂಜಿ ಒಂಜಿ ವೇಳೆ ಕೊರಂಡಲ ಅವೇನು ಮರಟ್ ಕಟ್ಟುಂಡಲ್ಲ ಅತ್ತಂಡ ಈತೆ ಅಗೋರೋಮ ಮಲ್ತದ ಜೋಯಿಸರ್ ನಕ್ಲು ಅವೊಂಜಿ ಕ್ರಮೊಟ್ಟು ಯಾನು ಪ್ರೇತನು ಅಗೋರೋಡ್ ಮೂಡು ಉಚ್ಚಾಟನೆ ಮಲ್ತದ ಕೊರ್ಪೆ ಅಂತ ಪನ್ಪೇರು. ಅಗೋರೋಮಡು ಉಚ್ಚಾಟನೆ ಮಲ್ತುಂಡಲ್ಲ ದೈವದ ಅಪ್ಪಣೆ ಇಜ್ಜಂದೆ ಬುಡ್ದು ಕೊರ್ಲೆಕ್ಕ ಆಪುಜಿ. ಆಪುಜಿ. ಒಂಜಿ ವೇಳೆ ಅಗೋರೋಮಡು ಎಂಕ್ಲು ದೆತ್ತೊಂಡ ನೇಮ ಕಟ್ಟದು ನೇಮೊಡೈ ಅನು ಕೊರುಡೈ ಒಂಜಿ ಅನು ಕೊರ್ಪಣೆ ಉಂಡು. ಹ್ಮ್ ಹ್ಮ್ ಅಯ್ ಏನು ದೈವ ಬುಡ್ದು ಕೊರ್ತೆ ಕೋಡೆ ಜೋಯಿಸರ್ಡ ಇನಿ ಯಾನಾಯ್ಕ ಅನು ಕೊರ್ಪೆ వంಡದು ಆಯ್ ಒಂಜಿ ಪುಂಡಿ ಅರಿ ಕೊರುಡು ಈ ಅರಿನ ಆ ತಾರಾಯಿಗೆ ಪಾಡ್ದು ಬುಕ್ಕ ಪಿಂಡ ಪ್ರಧಾನಕ್ಕೆ ಕೊಂಡುಡು ಅವು ಮೋಕ್ಷ. ಆ ಮೋಕ್ಷ. ದೈವ ಅನು ಕೊರಂದೆ ವಾ ನಮೂನೆ ಬುಡ್ದು ದೆತ್ತೊಂಡಲ ಎಂಕ್ಲ ಅವು ಮೋಕ್ಷ ಆಪುಜಿ. ಆಪುಜಿ. ಪ್ರೇತ ಬರ್ಪುನ ಅಲೆಜ್ಜಿ. ಹ್ಮ್ ಹ್ಮ್ ಇತ್ತ ದರ್ಶನಡು ಒಂಜಿ ವೇಳೆ ವಾಕ್ ಪಿರಿತಿದ್ದು ಐಡ್ದ ಬೊಕ್ಕ ಕುಡ ಕ್ಷೇತ್ರದ ಮಾತ ಆಯ್ನ ಹಿಡ್ದು ಬೊಕ್ಕ ಕುಡ ಉಂಡು ಮ್ಯಾಂತದ್ದು ಐಟ್ಲ ಅವಕಾಶ ಉಂಡು. ಉಂಡು ಉಂಡು ಉಂಡು. ಉಂಡು. ಬುಕ್ಕಲ ಅವಕಾಶ ಉಂಡು. ದರ್ಶ ಅವು ಈತ ಒಂಜಿ ಪಾತೆರ ಪನ್ಪೆರದೆ ಕ್ಷೇತ್ರ ಆಗಬಹುದು ಕ್ಷೇತ್ರದ ಕೈನಾಲೆಗೆ ಪಾಡ್ದು ಅಲ್ಪ ತೀರ್ಥ ಪ್ರಸಾದ ಕೊಣತ್ತು ಉಲಾಯ ಕಣ ಒಂದು ಐನ್ ತುಳಸಿ ಕಟ್ಟೆ ದೀವೋಡು ಅಲ್ಪ ತುಳಸಿ ಕಟ್ಟೆ ದೀದು ಆ ಆ ಪ್ರಸಾದನ ಬಟ್ಟಲು ಬಾರ್ದು ಪೇರು ಬೊಂಡ ಬಿಡ್ದು ವಾಕ್ ಬಿರಿಪುಣೆ ಅಂದ್ ಮನ್ಪುಣೆ ಐಕ್ ಅವು ಮಲ್ಪಂದೆ ಪ್ರೇತ ಬುಡ್ದು ಕೊರಿಯರ ಬುಡ್ದು ಕೊರಿಯರೆ ಆಪುಜಿ. ಆಪುಜಿ. ಇನಿ ಇತ್ತ ಎತೋ ಕಡೆಟ್ ಇರ್ಪಲ್ನಕ್ಕನೆ ಈ ಉಚ್ಚಾಟನದ ಮೂಲಕ ವೈದಿಕ ಕ್ರಮ ಉಟ್ಲ ಇನಿ ಬ್ರಾಣೆರ್ಲ ಪ್ರೇತನ ಆಹ್ವಾನೆ ಮಲ್ತದ ಉಚ್ಚಾಟನೆ ಮಲ್ಪುನ ಕ್ರಮಕುಲುಲ್ಲ. ಆಂಡ ಕೆಲವು ದೈವಲೆಗ್ ಉಚ್ಚಾಟನೆ ಅಘೋರ ಹೋಮ ಇದ ಕುಪ್ಪೆಡದ ತುಂಡ ಆಗ ಅಲ್ಪ ಅಂಚಿನ ಮಾತ ಕಟ್ಲೆನೆ ಇಜ್ಜಿ. ಕಟ್ಲೆನೆ ಇಜ್ಜಿ. ಅವರ ಮಲ್ಪೆರ್ನೆ ನಿಷಿದ್ಧ ಅಂತ ಆನೆಕ್ ಕುಡೋರಿ ಬರ್ರೆಲ್ಲ ಇಜ್ಜಿ ಅತ್ತಂಡ ಅಂಚಿನ ಕವಡೆ ಪಾಡುನ ಅಂಚಿತ್ತನಲ್ಲ ಆಗ ಆವಂದಿನ ಅವು ಆಯನ ಕಟ್ಲೆಗ್ ಅವಳು ರಾಶಿ ಪಾಡುನ ವಿಷಯ ನಿಜ್ಜಿ ಆಯಗ ಕಟ್ಲೆ ನಿಜ್ಜಿ ಆಯಗ ಬ್ರಾಹ್ಮಣ ವಂಶದಕ್ಲಿನ ತೂಂಡ ಆ ಪೂಜಿ ತುಯ್ಯರ್ಲೆಜ್ಜಿ ಆಯಗ ಆಯ ಪೂಜಾರಿ ವಂಶದನೆ ಅಕ್ಲೆ ಆವಡಾಡೆಗ್ ಆಯೆ ಬುಡ್ದು ಆಯಗ ಆಯನ ಅಲ್ಪ ಇರು ನೇರ ಆಯನ ಉಂಡು ಮಲ್ತಿದೆ ಆಯನ ಕೈದು ಪ್ರಯತ್ನ ಅಂತೆ ಆಗ ಅಗೋರೋಮಪುರ ದಾಲ ಇಜ್ಜವು ವಾಕಬಿರಿಪುಣ ಪುರ ಉಂಡು ಅಗೋರೋಮದ ವಿಷಯ ಆಯನ ಅಲ್ಪ ನಡಪುಜಿ ಆಯ್ಕೆ ಪ್ರಶ್ನೆ ಚಿಂತನೆಲ್ಲ ಆಯನ ಅಲ್ಪ ನಡಪುಜಿ. ದರ್ಶನ ಪುರ ಮಲ್ಪೊಲಿ ದರ್ಶನ ಮಲ್ತದ್ದು ಕೇನೊಲಿ ಕೇಂಡದು ಕುಪ್ಪಿಟ್ಟದ ಆಯನ ಕಲ್ಪಡ್ದು ಬುಡ್ಪವಳಿ ಅವು ಒಂಜಿ ಆಯನ ಕಟ್ಟವು. ಇತ್ತ ನಮ್ಮ ಈ ಒಂಜಿ ವ್ಯಕ್ತಿ ತೀರಿಪೋಯಿನ ಬೊಕ್ಕ ನಮ್ಮ ಮೂಜಿ ಅಮ್ಮೆ ಕರಿಪುವ ಮೂಜಿ ಅಮ್ಮೆ ಅದು ಐನಮ್ಮೆ ಅದು ಎಡ್ದೊಕ್ಕ ಸಾವು ಮಲ್ಪ ಸಾವು ಮಲ್ತಿನ ಎಡ್ದು ಬೊಕ್ಕ ನಮ್ಮ ಉಲಾಯಿ ಲೆಪ್ಪುನ ಒಂಜಿ ಕ್ರಮ ಉಂಡು. ಆ ಒಂಜಿ ಆ ಉಲಾಯಿ ಲೆಪ್ಪುನ ಎಡ್ದು ಬೊಕ್ಕ ಬೊಕ್ಕ ಕುಟುಂಬದಡೆ ಸೇರವನಿ ಪದ್ನಾಜಿ ಕಟ್ಲೆ. ಪದ್ನಾಜಿ ಕಟ್ಲೆ ಅಡೆಗವು ಪರಿಪೂರ್ಣ ಆವಡು ಉಲ ದೋಷ ಬಾಧಗ ಇಜ್ಜಿಂಡ. ಇತ್ತೆ ಈ ಕ್ರಮಕುಲು ಎಂಚ ನೆತ್ತ ಕ್ರಮ ಎಂಚ ಇತ್ತೆ ಪದ್ನಾಜಿ ದಿನಕ್ಕೆ ಆವಡ ಹತ್ತಂಡ ವರ್ಷಗೊರ ಆಪಿನ ಅಂಚಿತ್ತನ ಕುಟುಂಬದ ಆ ದೈವದ ಚಾಕ್ರಿ ಆನಗ ಹಿರಿಯಾಕ್ಲೆ ಬಲಸನಾಗನೆ ಆಪಿನ ಎಂಚ ಈ ಮರಣಾದ ಉಲಾಯಿಲೆಪ್ಪುಡೊಂಜಿ ಕಾರ್ಯಕ್ರಮ ಉಂಡತೆ ಸಾವಧಾನಿ ಸಾವಧಾನಿ ಇತ್ತೆ ಎಂಜಿನ ಮಲ್ಪೇರು ಪಂಡ ಅವು ಮಧ್ಯಾಹ್ನ ಮುಗಿಪೋಡು ಮಧ್ಯಾಹ್ನ ಮುಗಿತ್ತಂಡ ಎಡ್ಡೆ ಎಂದು ಪನ್ಪುನ ಒಂಜಿ ದೂರ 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 ಪೋಯರ ಬಂಗ ಆಪುಂಡು. ಪೋಯರ ಬಂಗ ಆಪುಂಡು ಪನ್ಪುನ ಉದ್ದೇಶಪೂರ್ವಕ ಮಧ್ಯಾಹ್ನ ಮಲ್ಪೇರು. ನಿಜವಾದ ಮಧ್ಯಾಹ್ನ ಮಲ್ಪುನ ತಪ್ಪು. ದಾಯನ್ ಪಂಡ ಈ ಪ್ರೇತ 13 ದಿನ ಮುಟ್ಟ ಪೀದ ಇಡುಪುಂಡು. ನಮಕ್ಕೊಂಜಿ ನಂಬಿಕೆ ಉಂಡು ಯಾನು ಅಮ್ಮೇರಿಗೆ ದಿನೋಲ 13 ದಿನ ಮುಟ್ಟ ನೀರು ದೀತವಲೈ ಅಮ್ಮೇರು ಒಳ್ಳೆ ಬತ್ತಿ ನೀರು ಪರ್ಪೇರಿಂದು. ನಿಜವಾದ ಪ್ರೇತ ಉಲಾಯಿ ಬರ್ಪುಜಿ. ಉಲಾಯಿ ಬರಡಣ ಪೋಯಿನ ಪ್ರೇತ 13 ಅರೆಗೆ ಶುದ್ಧ ಆವಂದೆ ಅಕ್ಲು ಉಲಾಯಿ ಬರ್ಪುಜೇರು ಅಕ್ಲು ಪಿದೈಡನೇ ಪೋಪಣೆಂಚ ದುಂಬುದಕ್ಲು ತೂಯಿನ ಉಂಡಿಗೆ ಪೋಯಿನವು ಗಾಲಿಗೆ ಏನು ಪಣಪುಣಕ್ಕೆ ಅಕ್ಲು 13 ದಿನ ಉಂಟ ಪಿದೈಡಿ ಪಿದೈ 13 ಜನಾನಿ ಸಾವಾದ ಪ್ರೇತ ಬರ್ಪುನೊಂಜಿ ಟೈಮ್ ಇಪ್ಪುಂಡು ಏಪ ಗೊತ್ತುಂಡೆ ಕೈಕಂಜಿಲು ಕಿದೆನಡೆ ಬರ್ಪು ಅಂದ್ ಪನ್ ಪನ್ಪಿರ್ತಲೆ ಪೊರ್ತು ಮೂಜಂಜನೆ ಅಂಚಿ ಕತ್ತಲೆಲ್ಲತ್ತು ಇಂಚಿ ಬೊಲ್ಪುಲತ್ತು ಗೋದೋಲಿ ಲಗ್ನ ಅಂದ್ ಪನ್ಪೆರೆ ಸತ್ಯ. ಆ ಗೋದೋಲಿ ಲಗ್ನ ಆಗ ಮಾತ್ರ ಪ್ರೇತ ಉಲಯ ಕಡಪುಣೆ. ಬೊಕ 2 ಗಂಟೆ ರಾತ್ರಿ ಲಕ್ಕುನಿಗೆ 3 ಗಂಟೆ ರಾತ್ರಿ ಪ್ರೇತ ಅರ್ಪಣಿಗೆ ದಾಲಜಿ ಪೊರ್ತು ಮೂಜಂಜನೆ ಆನಗ ಪ್ರೇತ ಅಪಗ ನಮ್ಮ ಆ ಪೊರ್ತುಡು ಉಲಾಯಿ ಲೆಪ್ಪುಣೆ ಅಂದ್ ಅರೆಗ್ ಮುಜೀರ ಪಾಡ್ದಲ್ಪ ಅರೆಗ್ ಉಲಾಯಿ ಲೆಪ್ಪುಣೆ ಅಂದ್ ಪನ್ಪುನ ಪದ್ಧತಿ ಅಪಗ ಮಲ್ಪುಣೆ. ಅವು ಪೊರ್ತು ಕಂತೊಡು, ಅಂಚಿ ಕತ್ತಲೆಲತ್ತು ಇಂಚಿ ಬೊಲ್ಪುಲತ್ತು ಅಪಗ ರೆಡಿ ಆವಡು ನಮ್ಮ. ಇತ್ತೆ ಯಾನ್ ಕೆಲವು ಕಡೆ ಮಾತ ಮಲ್ಪೆರ ಪೋಪೆ ಪೋಂಡಲ್ಲ ಏನ್ ಪನ್ಪುಣೆ ಕರೆಕ್ಟ್ ಪೊರ್ತು ಮೂಜಂಜನಗನೇ ಮಲ್ಪೊಡು. ಬೊಕ್ಕ ಆಯ ಬೈಜೆ ಗುರಿಕರೆ ಬೈಜೆ ಸಮ್ಮಲೆ ಬರೆಯರು ಉಳ್ಳೇರು ಅವು ಎಂಕ್ಲು ಕಾಪುಜ ಏನ ಐಕ್ ಉಂದು ಕಾಪೆರೆಜ್ಜಿ ಎಂಕ್ಲು ಆ ಪೊರ್ತುಡು ಆವಡೆ ನಿಕ್ಲು ಮಲ್ಪೊಡು ಉಂದು ಪನ್ಪುನ ಅವೊಂಜಿ ಕ್ರಮ. ಅವೇರ್ದು ಬುಕ್ಕ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ದಿನ ಆವಂದೆ ಕುಟುಂಬದಾಯಗ ಸೂತಗ ಪೋಪುಜಿ. ಪದ್ನಾಜಿ ಮಲ್ತುಜಿಂಡ ಇತ್ತೆ ಕೆಲವು ಎಂಕ್ಲ್ನ ಕುಟುಂಬದಲ್ಪ ಪೂರ ಪದ್ನಾಜಿ ತಾನೇ ಸೇರ್ಸವಣೆ ಆನಿ ಆನಿ ವ್ಯವಸ್ಥೆ ಉಂಡು. ಅವು ಒಂಜಿ ಕ್ರಮ ಉಂಡು. ದಾಯ ಪಂಡ ಪದ್ನಾಜಿ ಸೇರ್ಪಾಂಡ ಆನಿದ ಖರ್ಚಿ ಪೂರ ಅಕುಲು ತೂವೊಡು, ಇಲ್ಲದ ಅಕುಲು ಅಡೆಗೆ ಇಂಚಿನ ಬೋರ್ಡು ಸಾಮಾನು ಕೊಣತ್ತು ಕೊರೊಡು. ಎಂಕಲ ಒಂಜಿ ಸಂಭಾವನೆ ಉಂಡು, ಯಾನು ಮುಲ್ತು ಕಾರ್ಡ್ ಪೂರ ಪೋರುಂಡು ಎಂಕ್ಲೆ ಒಂಜಾರು ಸಾರ ಎನ್ನ ಅಸಿಸ್ಟೆಂಟ್ ಒಂಜಿ ಐನೂರು ಮತ್ತು ಅಕಲ್ ಅಕಲ ಭಕ್ತಿರು ಕೊರ್ಪಣೆ ಅವು ಕಂಡೀಷನ್ ಇತ್ತು. ನಮ್ಮ ಈ ಕುಲೆ ಮದಿಮೆದ ಬಗ್ಗೆ ಪಾತ್ರ ಒಂದಿತ್ತ. ಈ ಕುಲೆ ಮದಿಮೆದ ಒಟ್ಟುಗುಲ ಒಂಜಿ ನರಮಾನಿ ಸೈತಿನೆರ್ದು ಬೊಕ್ಕ ಆಯಗ್ ಮೂಜೆತ್ತತ್ತಂಡ ಐನೆಟ್ಟು ಧೂಳೆಪ್ಪದ ಕ್ರಮ ಬೂದೆಪ್ಪದ ಕ್ರಮ ಶುದ್ಧ ಮಲ್ತದು ಮಡಿವಾಳೆರ್ನ ಶುದ್ಧ ಮಾತ ಮಂತದು ಐಡ್ದ ಬೊಕ್ಕ ಸಾವು ಆಪಿನ ಕ್ರಮ. ಐಟ್ ಕೆಲವೆರೆಗ್ ಪತ್ತೊಂಜೆಟ್ಟು ಸಾವು ಮಲ್ಪುನ ಬೊಕ್ಕೊಂಜಿ ಪದಿಮೂಜೆಟ್ಟು ಸಾವು ಮಲ್ಪುನ ಕ್ರಮ ಉಂಡು. ಈ ಪತ್ತೊಂಜೆಟ್ಟು ಏರೆಗ್ ಸಾವು ಮಲ್ಪುನಿ? ಪತ್ತೊಂಜೆಟ್ಟು ಸಾವು ಮಕ್ಕಳು ಕಟ್ಟಿದಕ್ಲಿಗೆ ಪತ್ತೊಂಜೆಟ್ಟು ಸಾವು. ಈ ಭಟ್ರನಕ್ಲೆಗ್, ಗೌಡನಕ್ಲೆಗ್, ತಂಡ ನಾಯಕನಕ್ಲೆಗ್, ನೂಲುಪಾಡಿ ಜಾತಿಗೆ ಪತ್ತೊಂಜೆಟ್ಟು ಸಾವು. ಪತ್ತೊಂಜೆಟ್ಟು ಸಾವು ಆಂಡಲ ಅಕ್ಕಲು ಪತ್ತೊಂಜೆಟ್ಟು ಶುದ್ಧ ಮಾತ್ರ ಮಲ್ಪನೆ, ಒಣಸು ಪತ್ತೊಂಜೆಟ್ಟು ಕೊರ್ಪುಜೆರ್, ಪದಿಮೂಜೆಟ್ಟು ಒಣಸು ಕೊರ್ಪುನೆ. ದಯವಂಡ ಕೆಲವರು ಈ ಮಲ್ಲ ಮಲ್ಲ ಗಡಿ ಬತ್ತನಕುಲು ಅತನ ದೈವದ ಚಾಕ್ರಿ ದೈವ ಚಾಕ್ರಿದಕ್ಕಲು ಪತ್ತೊಂಜೆತ್ತ ಒಣಸು ಮಲ್ಪುಜೆರ್, ಅಕ್ಲೆ ಪದಿಮೂಜಿ ಕರೆಕ್ಟ್ ಪದಿಮೂಜೆತ್ತ ಶುದ್ಧ ಆವಡು ಪಡೆದು ಪದಿಮೂಜೆಟ್ಟು ಅಕ್ಲು ಸಾವು ಮಲ್ಪೇರು, ಒಣಸು ಕೊರ್ಪೇರು. ಪತ್ತೊಂಜೆಟ್ಟು ನಮಕ್ ಕರೆಕ್ಟ್ ಸರಿ ಆವಡಂಡ ಪದಿಮೂಜೆ ಆವಡು, ಪದಿಮೂಜೆ ಆವಡು. ಪದಿಮೂಜೆಟ್ಟು ನಮಕ್ ಇಲ್ಲಾಡು ಸಾವು ಮಲ್ತದು ಪದ್ನಾಜೆಟ್ಟು ನಮಕ್ ಕುಟುಂಬದ ಇಲ್ಲಡೆಗೆ ಸೇರವನ ಕಟ್ಟು. ಇತ್ತೆ ನಮ್ಮ ಸಾವುದಾನಿ ಇನಿ ಇತ್ತೆದ ನಮ್ಮ ತೂವೊಂದುಲ್ಲ ದಾದ ಅಂದುಕೆಂಡ ಆನಿ ನಮ್ಮ ಪದಿಮೂಜೆಟ್ಟು ಸಾವು ಮಲ್ಪುನಿಂದಾಂಡ ನಮ್ಮ ಓವಾಡಲೊಂಜಿ ಕ್ಷೇತ್ರಗ್ ಪೋದು ಪಿಂಡ ಬುಡುಪ ಕಾಂಡ ಪೂರ ಪಿಂಡವರ ಬುಡಿಯ ಐಡ್ದೊಕ್ಕ ಮಧ್ಯಾಹ್ನ ಕುಡ ಕಕ್ಕೆಗ್ ನುಪ್ಪುದೀಯ ಕುಡ ಬಯ್ಯಡು ಉಲಾಯಿಲೆತ್ತ. ಒಂದು ಪೂರ್ವಕಾಲದ ಕಟ್ಲೆ ಇಂಚ ಅತ್ತು ಅತ್ತು ಒಂದು ಪಿಂಡ ಬುಡ್ಪುನ ತುಳುವೆರ್ನ ಕ್ರಮ ಸರಿಯಾ ಅಂದ್. ನಿಜವಾದ ದುಂಬುದ ಕಟ್ಲೆ ಎಂಚ ಅಂದ್ ಕೇಂಡ ತೆಂಕುಲು ಬರದ ಗ್ರಾಮಡು ಪೂರ ಪೋಂದಿತ್ತ ದುಂಬುದ ಕಟ್ಲೆಡ್ ಆಯೆ ಆಯನ ಇಲ್ಲಡೆ ಮೂಜೆತ್ತಾನಿ ಮಡಿವಾಳನ ಬರಿಯರ ಬಂಡದು ದೂಲೊಪ್ಪ ಮಲ್ತದು ಬೂದಿ ಮುಚ್ಚಿದು ಮಡಿವಾಲೆ ಪ್ರಸ್ ಒಂದು ನೀರು ಕೊರಿ ಬುಕ್ಕನೆ ಎಂಕ್ಲು ಬೂದಿ ಮುಟ್ಟೋಡು ಐನು ಪೂರ ಬೂದಿ ಒಪ್ಪ ಪೂರ ಮಲ್ತದಾದು ಪಿರ ಪದಿಮೂಜೆಟ್ಟು ಇಲ್ಲಾಡು ಸಾವು ಗುಡ್ಡೆಡು ದೂಪೆ ಮಲ್ತದು ದುಂಬುದಾಕಲು ಮಾತ ಇತ್ತಿನಕಲು ಗೋರಿ ಮಲ್ಪೇರು ಪಾಪದಾಕಲು ಪೂರ ಮಣ್ಣದ ದೂಪೆ ಮಲ್ತದು ಐಕ್ ತರೋಲ್ದ ಕಣೆ ಗೊತ್ತದು. ಈ ತೋಡ್ದ ಬರಿಟ್ ಒಂಜಿ ಪೀಲಿಂದ ಬರ್ಪುಡು ಕರಂಬುದ ಲೆಕ್ಕ ಪೀಲಿ ಅವೇನು ಕೊಣತ್ತದು ಬೊಕ್ಕ ಒಂಜಿ ಐರೋಳು ಮೈರೋಳು ಒಂಜಿ ಒಂದು ದೈ ತಿಕ್ಕುಂಡು ಐನು ಕೊಣತ್ತದು ನಾಲ್ ಮುಳ್ಳೆ ನಾಲ್ ಗೂಂಟ ಬಾರ್ದು ಪೀಲಿದ ದೇಲಗೂಡು ಮಲ್ಪಣೆ. ದೇಲಗೂಡು ಪಂಡ ಇಂಚ ಮಲ್ತದು ಪಿರ ಇಂಚ ಪೋದು ಬೊಕ್ಕೊಂಜಿ ಇಂಚ ಕಟ್ಟುಣೆ ಐಟ್ ಈ ನಡುಟು ಒಂಜಿ ಈತ್ ನಮಕ್ ಈತ್ ಎತ್ತುನ ಎತ್ತರ ಇಂಚ ಒಂಜಿ ಒಟ್ಟೆ ಮಲ್ಪೆರುಂಡು ಅಟ್ಟೋಲಿಗೆ ಲೆಕ್ಕ ಐತ ಉಲಾಯಿಟ್ ಒಂಜಿ ಹರಿವಾಣ ದಿಯರುಂಡು ಅವು ಮಂಜಲ್ ಅರಿ ಬಿರ್ಕುಣೆ ಅಂದ್ ಮನ್ಪುಣೆ. ಮಂಜಲ್ದ ಅರಿ ಮಲ್ತದು ಮಂಜಲ್ದ ಅರಿನ ಮೂಜಿ ಏತ್ ಜನ ಜೋಕುಲು ಉಳ್ಳೇರಿ ಆತ್ ಜನ ಎಲ್ಲ ಇಂಚ ಸುತ್ತು ಬರೋಡು ಸುತ್ತು ಬತ್ತದು ಉಲ್ಟಾ ಪೆದಂಬು ಪೆದಂಬು ಸುತ್ತು ಬರೋಡು ಬತ್ತದು ಮೂಲು ಇಂಚ ಪಿರವ ಕೈ ಕಟ್ಟದು ಉಂತೋಡು ಇಂಚ I ಮಡ್ಡಿ ಒಲೆ ನೀರು ತಲಿಪೋಡು ನೀರು ತಲಿತ ಐಕ್ ಒಂಜಿ ಈತ ಮಂಜಲ್ ಅರಿ ಪಾವಡು ಐನ್ ಇಂಚ ಉಳಾಯಿಗೆ ಬಿರ್ಕೋಡು ಪೆದಂಬೆ ಪೆದಂಬೆ ಪೂರ ಪೆದಂಬು ಬಿರ್ಕುದು ಐಕ್ ದೇಲಗೂಡು ಮಲ್ತದು ಹಿರಿಯರಿಗೆ ಅರಿ ಬಿರ್ಕುಣೆ ಪನ್ಪುಣೆ. ಅರಿ ಪೂರ ಬಿರ್ಕುದು ಬತ್ತದು ನಾಲ್ ಮೂಡು ಎರಡು ನಾಲ್ ಕುಂಬಳದ ತುಂಡು ಹಿಡಿದು ಪೂರ ಕಾರ್ಯಕ್ರಮ ಬತ್ತದು ಇಲ್ಲಾಲ್ ಬತ್ತದು ಇಲ್ಲಾಲ್ ಒಂಜಿ ಮಾಡದ ಬರೆಟ್ ಒಂಜಿ ನೀರ ನೆರಳು ಇಂದ ಪನ್ಪುಣೆ ನೀರ ನೆರಳು ಲೆಪ್ಪುಣೆ. ಅವು ದುಂಬು ತೈತ್ ನಾನಿ ಪದಿಮೂಜಿ ದಿನಲ ಆಯ್ ನೀರು ದಿಯರು ನೀರು ದಿನ ಬಯ್ಯನಗ ಇಂಚಿನ ಮುರಿಯೋ ಲೆಪ್ಪುಣೆ ಅಂದ್ ಪನ್ಪೆರ್. ಮುರಿಯೋ ಲೆಪ್ಪುಣೆ ಪೊರ್ತುಕಂತನಾಗ ಮುರಿಯೋ ಲೆಪ್ಪುಡು. ಮುರಿಯಲ್ ಎತ್ತದು ಐದಕ್ಕೆ ಉಲಾಯಿ ಒಂಜಿ ನೀರು ದಿಪ್ಪುನ ಕ್ರಮ ಬತ್ತದು ಅಲ್ಪ ಚೀತಿ ರೆಟ್ಟು ಒಂಜಿ ಒಣಸ್ ಗುಂಬುಡದ ಕಜಿಪುಲ ಒಂಜಿ ಚೀತಿ ರೆಟ್ಟು ಕುತ್ತ ಕೊಕ್ಕ ಕುಳ್ಳುದು ಉಣುಪುನೇನು. ಕೊಕ್ಕ ಕುಲ್ಲ. ಅಟ್ಟೆ ಕೊಯ್ ಬ್ಯಾಡ್ರಜ್ಜಿ ಕೊಕ್ಕ ಕುಳ್ಳು ಇತ್ತೆಲ್ಲ ವರಿ ಕೊಕ್ಕ ಕುಳ್ಳುದು ಉಂಡೆಂಡ ಪನ್ಮೇರುಂಡು ಇದನ್ನ ಸಾವಧಾನಸ್ಗೆ ವೈದ್ಯನ ಯಾನ್ ಕೊಕ್ಕ ಕುಳ್ಳುದು ಉಣುಪುನೇನು. ಐಕ್ ಕುತ್ತ ಕುಳ್ಳು ಅಂಚ ಕುತ್ತ ಕುಳ್ಳು ಉಂಡುದು ಐಡುದಕ್ಕ ಮೀದು ಬತ್ತದು ಬೊಕ್ಕ ಮಾತೆರೆಗ್ಲ ಒಣಸ್ ಅವು ಆ ಆನಿದ ನಮ್ಮ ದುಂಬುದ ಪರಂಪರೆದ ಕಟ್ಟವು. ಬಯ್ಯಾಗ ಉಲೈಲೆಪ್ಪುಣೆ ಅವು ಪೊರ್ತು ಕಂತೊಡು ಪೊರ್ತು ಕಂತನಗ ಹಿರಿಯಾಕ್ಲೇನು ಅರಿನ ಉಲೈಲ್ ಆ 13 ದಿನ ಮುಟ್ಟ ಆರು ಪಿದೈಡೆ ಉಪ್ಪುವೇರು ಉಲಾಯಿ ಏಪಳ್ಳಿ ಉಪ್ಪುವೇರು ಐಕ ಆರೆ ನಾನು ಉಲಾಯಿಲ್ ಎತ್ತದು ಕತ್ತಲೆ ಪೊರ್ತು ಕಂತನಗ ಆಂಜೋಗು ಲಾಕಿ ಪೊಂಜೋವಂಡ ಪೂಂಜ ಲಾಕಿ ಕಿರ್ದು ಮೂಜಿ ಸೇರರ್ತ ಪುಂಡಿಂದು ಆ ಉದ್ದ ಪುಂಡಿ. ನೆಟ್ ಪೊಂಜೆ ಗಂಡ ಪೂಂಜೆ. ಪುಂಜೆ. ಪೊನ್ ಆಂಜೆ ಅಂಡ ಲಾಕಿ. ಲಾಕಿ. ನೆಟ್ಟು ಹೆಚ್ಚಿನಕ್ಲೆಗ್ ಗೊಂದಲ ಉಂದು. ದಾಯೆ ಅಂಡ ಕೆಲವು ಕಡೆ ಇಟ್ಟು ಆಂಜೆ ನಕ್ಲೆಗ್ ಪೂಂಜೆ ಮಲ್ಪುನಿ, ಪೊಂಜೆ ನಕ್ಲೆ ಲಾಕಿ ಮಲ್ಪುನಿ, ಉಂದು ಅಂಚತ್ತು. ಅಂಚತ್ತು. ಉಲ್ಟಾ, ಸರಿ ಉಲ್ಟಾ. ಸರಿ ಉಲ್ಟಾ. ಸರಿ ಉಲ್ಟಾ ಮಲ್ತಿದ್ದು ಅವಲ ಕುಟುಂಬದ ಅಕುಲು ಏತ್ ಜನ ಉಳ್ಳೇರು ಅಕುಲು ಮಾತೆರ್ಲ ಒಂಜೊಂಜಿ ಪುಂಡಿ ಮಲ್ಪೊಡು. ರಡ್ಡ್ ಐಟಮ್ ಮಲ್ಪೆರೆಜ್ಜಿ. ಬಾಕಿದ ಪೂರ ನಮ್ಮ ಇಂಚ ಪುಂಡಿ ಮಲ್ಪತಿ ಬಾಕಿದ ಟೈಮ್ ಉಂಡು ಪೂರ ಆ ಒಂಜೇ ಕೈಟ್ ಇಂಚ. ಅಂಚ ಅವನೇ ಪುಂಡಿಡ್ಲ ಜನಕ್ಲೆ ಗೊಂದಲ ಉಂಡು. ದಾದ ಅಂದಕೇಂಡ ವರ್ಷ ಇಡೀ ಮಲ್ಪುನ ಪುಂಡಿ ಅವು ರೌಂಡ್, ಅವು ಉಂಡೆ ಉಂಡೆ ಮಲ್ಪುನ. ಒಂದು ಅಂಚತ್ ಒಂದು ಉದ್ದೋಗು ಬರ್ಪಿನ ಪುಂಡಿ. ಉದ್ದ ಒಂಜಿ ಕೈಟ್ ಇಂಚ ಮಲ್ಪುಣೆ. ಒಂಜೇ ಕೈಟ್ ಎತ್ ಎಂಚ ಬರ್ಪುನ ಐನಾಡೆ ಅಂಚ ಮಲ್ತು ದೀಪಣೆ ಅವು ಮಾತೆರ್ಲ ಒಂಜೊಂಜಿ ಪುಂಡಿ ಮಲ್ತು ದೀವೊಡುಂದು ಶಾಸ್ತ್ರ. ಪುಂಡಿ ಮಲ್ತದ ಐನು ನಡುಟು ಒಂಜಿ ಇರ ಪಾಡ್ದು ರಾಶಿ ಬಲಸುನೆ ಅರಿಲ್ ಉಳಾಲಿ ಎತ್ತದು ಮಾತಾ ಕುಟುಂಬದಕ್ಕಲ ಒಂಜೊಂಜಿ ಪುಂಡಿ ದೀವೊಡೈ. ಪುಂಡಿ ದಿಯೋಡು, ಐಕ್ ಬಲಸೋಡು. ಬಲಸೋಡು. ಐಕ್ ಮೀನ್ದ ಕಜಿಪಾವಡು ಪುಂಡಿ ಆವಡು ಬಲಸುದು. ಅವು ಪೊರ್ತು ಕಂತೋಡು ಪೊರ್ತು ಮೂಜಂಜಾನೆ ಅಂದ್ ಪನ್ಪುಣೆ ಗೋಧೂಳಿ ಲಗ್ನ ಆ ಪೊರ್ತುಡು ಒಂಜಿ ಪ್ರೇತ ಉಲಾಯಿ ಬರ್ಪುಣೆ ಅಂದ್ ಲೆಕ್ಕ. ಐಟ್ಲ ವಿಶೇಷವಾದ ಪಿದಾಯ್ಡ್ ಒಂಜಿ ಅಲ್ಪ ಬೆಚ್ಚ ನೀರು, ಒಂಜಿ ಬೈರಾಸ್, ಒಂಜಿ ಚೆಂಬು ನೀರು, ಒಂಜಿ ಬೆಚ್ಚ ನೀರು, ಬೊಕ್ಕ ಗೋಮೂತ್ರ, ಗೋಮಾಯ, ಸೀಗೆ ಸಾಬೂನು ದೀಡ್ದು ಅಲ್ಪ ದೀಡ್ದು ಬಲಸುನೆ. ಬಲಸದ ಕೈ ಮುಗ್ಗಿನಾಗ ಪನ್ನೇರುಂಡು ಇರೇಗ್ ಸೀಗೆ ಸಾಬೂನು ದೀತ ಪಿದಾಯಿ. ಶುದ್ಧ ಮುದ್ರಿಗೆ ಆದ್ ಉಲಾಯಿ ಬರೋಡು. ಬಾರಿ ಒಂಜಿ ಪೊರ್ಲುದ ಒಂಜಿ ನಂಬಿಕೆ. ಲೆಪ್ಪಣೆ ಅವು ಮುಲ್ತು ಇಂಚ ಪೋನಾಗ ಯಜಮಾನಿ ಗಿಂಡೆದ ನೀರು ಪತ್ತದು ಧೂಪದ ಓಡು ಒರಿಪೋ ಪತ್ತೊಂದು ಪೋಡು ಬೊಕ್ಕೋರಿ ನೀರಿನ ತಲಿತದು ಪುಣ್ಯ ನೀರು ತಲಿತು ಪಿರ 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 ಬರೋಡು ಪಂಡಾರ ಶುದ್ಧ ಶುದ್ಧೋಡು ಉಲಾಯಿ ಬರೋಡು ಒಂದು ಲೆಕ್ಕ. ಹ್ಮ್ ಹ್ಮ್ ಇತ್ತೇರ್ಲ ಮಲ್ಪುಜಾರ ಅವು ಎಂಕಲ್ ಮಲ್ತನಲ್ಲ ಇಮ್ಮೇನಂಜಿ ಹೊಸ ಕಟ್ಟದ ಆಯ್ತು ಅದಕ್ಕೆ ಏನು ಬೇರೆ ಅವು ಧೂಪದ ಓಡು ಒಟ್ಟಿಗೆ ಪೋಡು. ಪ್ರೇತಗ್ ಮುಖ್ಯ ಲೋಬಣ. ಲೋಬನದ ಧೂಪ. ಧೂಪದ ಓಡು. ದೈವಗಳ ಪ್ರೇತಗಳ ಧೂಪದ ಓಡು. ದೈವಗ್ ಆರತಿದ ತಟ್ಟೆಜ್ಜಿ ವಾಮಲ್ಲ ದೈವಾಂಡಲ ಧೂಪನೆ. ಧೂಪನೆ. ಇತ್ತೆ ಭಟ್ರ ನಕಲು ಪೂರ ಆರತಿ ಮಲ್ಪೇರು, ಮಂಗಲ ಆರತಿ ಮಲ್ಪೇರು, ಪೂರ ಮಲ್ಪೇರು. ಧೂಪದ ಓಡು ದೆರ್ಪುಣೆ ಧೂಪದ ಓಡುಲ ಐಕ್ಲ ಧೂಪದ ಓಡು ದೆರ್ಪುಣೆ ಆಯ್ಕಲ ಒಂಜಿ ಮರ್ಯಾದೆ ಉಂಡು. ಆಯೆ ಧೂಪದ ಓಡು ದೆರ್ಪೊಡಂಡ ಆಯ್ಗೆ ಒವಾಂಡ್ಲ ಒಂಜಿ ದೈವದ ಎಣ್ಣೆ ಅದುಪ್ಪೊಡು ಇಜ್ಜಂಡ ಆಯ್ಗೆ ಧೂಪದ ಓಡು ದೆರ್ಪುಣ ಅಧಿಕಾರ ಇಜ್ಜಿ. ಹ್ಮ್ ಹ್ಮ್ ಮುಟ್ಟೆರ ಬಲ್ಲಿ ಆಯೆ ಅತ್ತಂಡ ಆಯೆ ಮದುಮೆ ಆದಿಪ್ಪು ಮೋಣದ ಕಲೆ ಪೋದಿಪ್ಪುಡು ಆಯನ ಮದುಮೆ ಆದಂಡ ಆಯನ ಮೋಣದ ಕಲೆ ದೆಪ್ಪುಣೆ ಆಯೆ ಮದುಮೆ ಆದಿಪ್ಪುಡು. ಎಲ್ಲೆ ಜೋಕುಲು ಎಲ್ಲೆ ಹುಡುಗನಕುಲು ಊರ ಧೂಪದ ಉಡು ದೆರಿಪೇರ ಪತ್ತೆರೆಜ್ಜಿ ಐಕ್ ಬಂದ್ಬಿಟ್ಟೆ ಭೂತ ಬಲ ಸೇರ ನೀಕ ಮದುಮೆ ಆತಂಡ ಅವನಿಗೆ ಕೇನ್ ಕೆಲವದಕ್ಕಲು ಕೇನು. ಕೇನು ಅಂತಾರೆ. ಕೇನು. ಸತ್ಯ. ಒಂಜಿ ದುಂಬುದ ಒಂಜಿ ಅಂಚನೆ ನಡತೊಂದುಲ ನಡತೊಂದು. ಮದಿಮೆ ಆಯನೆರ್ದು ಬೊಕ್ಕನೆ ದಾದಾಂಡಲ ಈ ದೈವದ ಕಾರ್ಯಲೇನು ಮಾತ. ಆಯೆ ಪೋಡು ಅಂಚ ಅವು ಉಲಾಯಿಲೆಪ್ಪುನೊಂಜಿ ಕಟ್ಟು ಅಂಚ ಐನು ಉಲಾಯಿಲೆತ್ತ ಅವಳು ಬಲಸಿನ ಐನು ಮಾತ ಕುಟುಂಬದಕ್ಕಲು ಒಂಜೊಂಜಿ ಪ್ರಸಾದ ಎತ್ತು ಅದು ಸಭೆಕ್ ಆ ಪುಂಡಿನ ಕೊಂಡಾರಿಚ್ಚಿ. ಹ್ಮ್ ಹ್ಮ್ ಸಭೆಕ್ಕಿದ್ದ ಕುಟುಂಬದಕ್ಲೆ. ಅಕ್ಲೆಗ್ ಮಾತ್ರ. ಸಭೆಕ್ ಉಂಡ ಕೆಲದಕ್ಲೆ ಮನಸ್ಸು ಮಲ್ಪುಜೇರು ಆ ಪುಂಡಿ ತಿನ್ಪುಜೇರು. ಬೊಕ ಪದ್ನಾಜಿ ಕಟ್ಲೆಡ್ ಪದ್ನಾಜಿ ಕೊಣುಪುನೆಲ್ಲ ಅಂಚನೆ ಪದ್ನಾಜಿ ತಾನಿ ಇತ್ತೆ ಎಂಕಲ್ನ ಅಲ್ಪ ಪೂರ ಕೆಲವರು ಪನ್ಪೇರು ಎಂಕುಲು ಎಲ್ಲಂಜಿ ಬಂಗ ಪುಂಡಿ ಎಂಕುಲ ತಾಕತ್ತಿಜ್ಜಿ ಎಂಕುಲು ಎಲ್ಲಂಜಿ ಈಗ ಸೇರ್ಸಬಾ ಅಂತ. ವರ್ಷದ ವರ್ಷದ ಬೂತದಾನಿ ಸೇರ್ಸಬಾ ಆ ಪನ್ಪ ಎಂಕ್ಲ ಎಂಕ್ಲೆರ್ ದಾಲ ಆಕ್ಷೇಪಜ್ಜಿ. ಆಂಡ ಪದ್ನಾಜಿ ಆಯೆ ಮಲ್ತಿಜೆಂಡ ಆಯೆ ವರ್ಷ ಮುಟ್ಟಲ ಒಂಜಿ ದೇವಸ್ಥಾನ ಅಡಿಗೆ ಪೋಪುನ ಅಧಿಕಾರ ಇಜ್ಜಿ. ಆಯನ ಪದ್ನಾಜಿ ಗಟ್ಲೆ ಆತಿಜಿ. ಇಲ್ಲಲ್ಲ ಒಂಜಿ ಗಣವ ಮಲ್ಪೆರೆ ಗೊತ್ತಿಜಿ ಒಂಜಿ ಪೂಜೆ ಮಲ್ಪೆರೆ ಆಪುಜಿ ಪದ್ನಾಜಿ ಆವಂದೆ ಆಯಗ ಅಮೆ ಸೂತಗ ಪೋತುಜಿ ಇಂದ ಐಕ ಅರ್ಥ. ಹ್ಮ್ ಹ್ಮ್ ಒಂಜಿ ವರ್ಷ ಮುಟ್ಟ ಆಯೆ ಓಡೆಗ್ಲ ಪೋಯರೆಜ್ಜಿ ದೇವಸ್ಥಾನಗ ಜಾತ್ರೆಗ ಕಾರ್ಯಕ್ರಮಕ್ಕೆ ಆ ಇಲ್ಲದಕ್ಲು ಪೋಯರೆಜ್ಜಿ ಇಲ್ಲಲ್ಲ ಒಂಜಿ ಗಣವ ಮಲ್ಪೆರೆ ಆಪುಜಿ. ಅವು ಆಯನ ಅಮೆ ಸೂತಗ ಪೋಡನ ಪದ್ನಾಜಿ ಸೇರಿದೆ ಅವಡು. ಹೌದು. ಅವು ಒಂಜಿ ಕಟ್ಟು. ಇತ್ತೆ ನಮ್ಮ ಇನಿಕೋಡೆ ಮಧ್ಯಾಹ್ನ ಕ್ಷೇತ್ರದ ಪಿಂಡ ಬಂಡೆ ಈ ಪಿಂಡ ದೀಪನೇರಗ್ ಇಂದುಕೆಂಡ ಈ ಮಕ್ಕಳ ಕಟ್ಟದ ಕ್ರಮ ಇನ್ನೀತ ನಮ್ಮ ಮಾತಲ್ಲ ಬೆರಕೆ ಮಲ್ತದ ಅಳಿಯ ಕಟ್ಟದ ಕುಲ್ಲ ಇನೇ ಮಲ್ಪುನಿ ಪಿಂಡ ಪ್ರಧಾನ ಪಂಡದಾದ ಅಂದುಕೆಂಡ ಆ ಒಂಜಿ ಏರು ತೀರ್ಬೋತೇರ ಆ ಪ್ರೇತಾಗ ಸದ್ಗತಿ ಇಂದು ದೇವರನ ಬಾದ ಕಡಪುಡಿಯ ಕಡಪುಡಿ ಹೆಚ್ಚಿನ ಪ್ರಶ್ನೆ ಇಪ್ಪುಂಡು ಕಡಪುಣ್ಯ ಹಿಡ್ದೊಕ್ಕ ಕುಡದಾದ ಉಲ ಇಲ್ಲ. ಲೆಪ್ಪೆ ಐಟದ ಒಂಜಿ ಬಾರಿ ಜಿಜ್ಞಾಸೆ ಏನು ಸುಮಾರು ಜಂಟ ಅಂಚೆನೆ ವಾದ ಮಲ್ತದೆ. ನಿಕುಲು ಪಿಂಡ ಪೂರ ಮಲ್ತಾರತ, ಏರೆಗ್ ಪಿಂಡ ಮಲ್ತನೆ, ಪಿಂಡ ಮಲ್ತಿವಕ್ಕ ಉಲೈ ಲೆಪ್ಪುನೆ ದಾಯೆ, ಪಿಂಡ ಹೊರ ಪಿಂಡ ಕೊರ್ದು ನಾರಾಯಣ ದೇವರನ ಪಾದಗು ಕಡಪುಡಿ ಬುಕ್ಕ ಬುಕ್ಕ ಉಲೈ ಇಜ್ಜಾರಿ ಉಲೈ ಲೆಪ್ಪುನ ಪದ್ಧತಿ ಇಜ್ಜಿ. ನಮ್ಮ ಅಂಚತ್ತೆ ನಮ್ಮ ಪಿಂಡ ಪೂರ ಮಲ್ಪ ಪೂರ ಆಂಡ್ ಕತ್ತಲೆಗೆ ಉಲೈ ಲೆಪ್ಪ. ನಮ್ಮ ಹೊರ ಕಡಪುಣ್ಣ ಪ್ರೇತನೆ ಪಿರ ಉಲೈ ಲೆಪ್ಪುನೆ. ಬಟ್ ಅಕ್ಲು ಅಕ್ಲು ಅಂಚೆನೆ ಮನ್ಪೇರು ನಿಕ್ಲಿ ಪಿಂಡ ಹೊಡಿಯಾರ ಬುಕ್ಕ ಉಲೈ ಲೆಪ್ಪುಜಾರ ಬುಕ್ಕ ಪ್ರೇತ ಪೋಪಿನ ಹೊಡಿ ನಿಕ್ಲೆ ಬುಕ್ಕ ಏಪಲ ದೋಸೆ ಕೊರಂದ ಕುಳ್ಳುಂಡ ಅಂದ್ ಜೋಯಿಸರ್ನಕ್ಕುಲು ಎಂಡನೆ ಕೇಂದೇರು ಪ್ರಶ್ನೆ ಕಲಕ್ಕ ಕುಳ್ಳುನಾಗ ನಿಕ್ಲು ಪೂರ ಆಯಿ ಬುಕ್ಕ ಉಲೈ ಲೆತ್ತಿದಾರತ್ತ ಬುಕ್ಕ ಆರಿಗೆ ಸಗ್ದ ತಿಂಚಿನುಂಡು. ಅವು ನಮ್ಮ ಓಳು ತತ್ತನೆ ಅಂದ್ ಪಂಡ ನಮಕ್ ಈ ದುಂಬುದ ಕಟ್ಟದ ಆಚಾರ ವಿಚಾರ ನಮಕ್ ಇತ್ತ ಪೂರ ಬುಡ್ತಾಯಿನ್ ನಮಕ್ ಗೊತ್ತಿಲ್ಲ ಇಜ್ಜಿ. ಗೊತ್ತಿತ್ತಿನಕುಲು ಪಂಡಾಯಿ ನಮ್ಮುಳ್ಳ ಇಜ್ಜೇರು ಏರ್ಲ ಕೇರ್ನಲ ಇಜ್ಜೇರು ಇಂದು ಗೊತ್ತಿಜ್ಜ ಅಂದ್ ಪೂರ ಕೊಂಡು ಒಂಜಿ ಏರ್ನಲ್ನ ಕೈಟ್ ಕೊರ್ಪಣೆ ನಿಕ್ಲು ಮಲ್ಪುಲೆ. ಮೋಕಿದ ವೀಕ್ಷಕ ಬಂಧುಲೆ, ಒಂದೊಂಜಿ ಬಾರಿ ಸೂಕ್ಷ್ಮವಾಯಿನ ಅಂಚಿತನ ಸಂಗತಿ ದಾದಾಂದು ಕೇಂಡ ತುಳುವೆರೆಗ್ ಪುನರ್ಜನ್ಮದ ಕಲ್ಪನೆ ಇಜ್ಜಿ. ನಮ್ಮ ನಮ್ಮವರ ನರಮಾನಿ ಆದ ಬಾಲೆ ಆದ ಈ ಭೂಮಿಗೆ ಜನ್ಮ ಬತ್ತಿನ ಇರ್ದು ಬೊಕ್ಕ ಕಾಲ ಕರಿನ ಇರ್ದು ಬೊಕ್ಕ ದೇವೆರ್ನ ಪಾದ ಸಂಧಿನ ಇರ್ದು ಬೊಕ್ಕ ನಮ್ಮ ದೈವ ದೇವೆರ್ ಬೊಕ್ಕ ಹಿರಿಯಾಕುಲೊಟ್ಟುಗು ಸೇರುವ ಅಂದ್ ಇತ್ತ ಪದ್ನಾಜಿ ಸೇರವನಿಂದ ಬಂಡ ಅವು ಹಿರಿಯಾಕುಲು ಅಂಚಾದ ನಮ್ಮ ಏರೆಲ್ಲ ಓಡೆಲ ಕಡಪುಡ್ರೆಜ್ಜಿ ಎಂಕಲ್ನ ಹಿರಿಯಾಕುಲು ಎಂಕಲ್ನೊಟ್ಟಿಗೆ ಇಪ್ಪೋಡು ದಯಕೆಂಡ ಇನಿ ಒಂಜಿ ಮದಿಮೆ ಆವಡು ಅತ್ತನ ನಿಶ್ಚಯ ಆವಡು ಬಯಕೆ ಆವಡು ಅಂದಂಡ ಆ ಪೊಸ ಕುಂಟುನು ಕನತಿನ ನಮ್ಮ ದೈವ ದೇವರದ್ದು ಇದು ಕೂಡ ಹಿರಿಯಾಕ್ಲೇದಿ ಪಂಚಾದ ಹಿರಿಯಾಕುಲು ಅವು ಪೋಪೇರಿಂದಿಜ್ಜಿ ಅಕುಲು ನಮ್ಮೊಟ್ಟು ಉಪ್ಪೇರು. ವಿಶೇಷವಾದ ತುಳುವೆರ್ನ ಪದ್ಧತಿ ಅಂಚಾದ ನಮ್ಮ ಇನಿ ದಾದಾತನಿಂದ ಕೆಂಡ ಮಾತಲ ವೈದಿಕ ಪ್ರಭಾವಗು ಬೂರ್ನೇರ್ದವರ ಕೆಲವೊಂಜಿನ ಬೆರಕೆ ಮಲ್ತೊಂದು ಆಂಡ ಮೂಲ ನಮ್ಮ ದಾದ ಅಂದುಕೆಂಡ ಆನಿ ಸಾವುದಾದ ಮಲ್ಪನ ಅವು ಪರಿಪೂರ್ಣ ಆಪುನಿಯಪ್ಪ ಉಲಾಯ್ಲೆತ್ತಿನಿರ್ದು ಕುಟುಂಬಡು ಪದ್ನಾಜಿ ಪಂಡ ಹಿರಿಯಾಕ್ಲೆಗ್ ಸೇರ್ನಿರ್ದು ಬೊಕ್ಕನೆ ಪರಿಪೂರ್ಣ ಆಪುನಿ. ದೈವದ ಆ ಅಕ್ಲು ನಂಬುದನ ಹಿರಿಯ ಯಜಮಾನಿಂದ ಇಪ್ಪತೆ ಪಂಜುರ್ಲಿ ಆಯೆ ಕುಟುಂಬಾಧಿಕಾರದ ದೈವ ಸತ್ಯ. ತಾಂಕಂಡ ತಮ್ಮಲೆ ಪೆದ್ದುಂಡ ಅಪ್ಪೆನ್ ಪುಗೆಲ್ಲು ಕುಲ್ಲ ಒಂದು ಬತ್ತನಂಚಿನ ಪಂಜುರ್ಲಿ ಆಯೆ ಆಯನ ನಡೆಕ್ ಸೇರಿ ಬುಕ್ಕನೆ ಅರೆಗ್ ಮೋಕ್ಷ ಆಪಣೆ. ಸತ್ಯ. ಅರೆಗ್ ಹೂವಿತ್ತನ್ಲ ಪದ್ನಾಜಿ ಕೊಂಡು ದಾರಿಗೆ ಅಲ್ಪ ಸೇರ್ಸದಾಯಿ ಬುಕ್ಕ ನಿಕ್ಲು ಪದ್ನಾಜಿ ಅತ್ತ ಒಟ್ಟಿಗೆ ಈರ್ಲ ಸೇರ್ಲೆ ಎಂದು ಪಂಡದು ಕಡೆ ಇರೆ ಜಾರಂಡ ಮಾತ್ರ ಅರೆಗ್ ಮೋಕ್ಷ. ನಮ್ಮ ಪಿಂಡ ಬುಡ್ದು ಕ್ಷೇತ್ರ ಮಲ್ತದು ಪೂರ ಬುಡಿಯ ಅಲ್ಲು ಬುಡಿಯ ಕಾಸಿಡಿ ಬುಡಿಯ ಗಂಗೇಡಿ ಬುಡಿಯ ಬಂಡ ಅರೆಗ್ ಮೋಕ್ಷ ಇಜ್ಜಿ. ಪಿಂಡದ ಪದ್ಧತಿ ನಮಕ್ ಇಜ್ಜಿ. ಇಜ್ಜಿ. ಇಂದು ನಮಕ್ ತೆರಿಯಂದೆ ಐತೆ ಅಕ್ಲೆಡ ಕೊಂಡದು ಕೊರ್ತ ಅಕ್ಲು ಪೂರ ಮಲ್ತು ಉಡ್ಪೇರು ಅಂಕ್ಲು ಕ್ವಶನ್ ಪಾಡ್ನಾಗ ಅಕ್ಲೆ ಎರಡು ಎರಡು ಜನಕ್ಕೆ ಇಂಡೆ ನಿಕ್ಲೆ ಎಂಕಲ್ನ ಕೈಟ್ ಕೊರ್ನೇರ್ದ ಆಯ್ನೇರ್ದ ಆದತ್ತ ಎಂಕಲ್ ಮಲ್ಪನೆ. ಸತ್ಯ. ಇತ್ತ ಯಜಮಾನ್ರೆ ನಮ್ಮ ಈ ನೆತ್ತ ಕುಲೆ ಮದಿಮೆದ ಬಗ್ಗೆ ಪಾತ್ರ ಒಂದಿತ್ತ ಇತ್ತೆ ಕುಲೆಕ್ ಎಕಡೆ ಸುರುಕು ಪಂಡಾರಿ ಒಂಜಿ ಪೊಣ್ಣು ಕುಲೆ ಕೊಂಜಿ ಆನು ಕುಲೆ ಬೋಡೆ ಓಲು ಒಂದು ನಮ್ಮ ನಾಡೋಡು ಇತ್ತ ಒಂಜಿ ಒಂಜಿ ಆಣಗ್ ಪೊಣ್ಣು ನಾಡೋಡು ಅಂಡಲ್ಲ ನಮ್ಮ ಬರಿ ಬಂದ್ರಕೇನು ಇಂಚಿನನೇ ಬರಿತಾ ಓಡು ಪೊಟ್ಟ ಬರಿ ಆಪುಜಿ ಅತನ ಈ ಬರಿತಾ ಕುಲ ಆಪುಜಿ ನೆಕ್ಕಲ ಬರಿ ಬಂದ್ರನ ನಮ್ಮ ತೂಪುನ ಕ್ರಮ ಎಂಚ ಅತ್ತ ಅವು ಎಂಕ್ಲಿತ್ತೆ ಒಂಜಿ ಕಡೆಟ್ ಪೊಣ್ಣು ಉಂಡು ಅಂದ್ ಪನ್ಪ ಇಂಚ ಕೈಯನ ಕೈಯ ಪನ್ಪ ಎಂಕ್ಲೆ ಒಂಜಿ ಆನ ಪ್ರೇತದ ಕುಲೆ ಆವಡು ಅಂದ್ ಪನ್ಪ ಅಪಗ ಅಕುಲ ನಾಡೋ ಒಂದು ಉಪ್ಪೇರು ನಾಡೊಂದು ಇಪ್ಪುನಗ ಒಂಜಿ ಬರಿ ಬಂದ್ರ ಪೂರ ಕೇನ್ಯರ್ ಉಂಡು ವಾ ಬರಿತ ಅಕುಲು ವಾ ಬರಿತ ಪೊಣ್ಣು ವಾ ಬರಿತ ಆನಂದ್ ಆ ಆ ಬರಿ ಕೂಡುದು ಬತ್ತನ ಮಾತ್ರ ಮಲ್ಪಣೆ ಮಲ್ಪಣೆ ಅವು ಬಾರಿ ಸೂಕ್ಷ್ಮ ಸಂಗತಿ ಪನ್ನಗ ಇನಿತ್ತೆ ಒವ್ವ ಒಂಜಿ ಪೊಣ್ಣು ಕುಲೆ ಉಂಡು ಒವ್ವ ಒಂಜಿ ಆನು ಕುಲೆ ಉಂಡು ಅಂದ್ ಮದುವೆ ಮಲ್ಪರೆ ಆಪುಜಿ. ಆಪುಜಿ ಆಪುಜಿ. ಅವು ಅತ್ತಂದೆ ನಮಕ್ಕಂಡಲ ಇತ್ತೆ love marriage register ಅತನ ಬೇತೆ ಕಾಸ್ಟ್ನ ಮಲ್ಪುವ ಕುಳೆತ್ತ ಮದುಮೆಡು ಬೇತೆ ಜಾತಿಲ ಆಪುಜಿ. ಆಪುಜಿ. ಅವು ಒಪ್ಪುಜಿ. ಉಂಡು ಐಕ ಆತ ಶಾಸ್ತ್ರ ಉಂಡು ಬಾರಿ ಈ ಯಾನೊಂಜಿ ಪಂಡೆ ಅದೇ ಈ ಪ್ರೇತ ಅಂದ್ ಪನ್ಪುನವು ಅವು ಭಾರಿ ಮಲ್ಲ ಒಂಜಿ ಸೂಕ್ಷ್ಮದ ದಾಯೆಂದ್ ಪಂಡ ಮದುಮೆದ ದುಮ್ಮನಾನಿ ಈರ್ ಮದ್ರೆಂಗಿ ಕಡೆದು ಅವಳು ಮದ್ರೆಂಗಿ ದೀಡ್ ದೀಡ್ ಜಾರಂಡ ಅತನ ಪೊಸತ್ ಡ್ರೆಸ್ ದೀಡ್ ಜಾರಂಡ ಮದಿಮಲ್ನ ಮದ್ರೆಂಗಿ ಕೆಂಪವಂದಿಗೆ ಇತ್ತೆ ಮದ್ರೆಂಗಿ ದಿಯರೆಜ್ಜಿ ಇತ್ತೆ ಬರೆಪ್ಪುನತೆ ಸತ್ಯ. ದೀಡ್ನ ಮದ್ರೆಂಗಿ ಕೆಂಪವಂದು ದುಮ್ಮದ ಎಂಕ್ಲು ತೂತ ಅವು ಅಲ್ಲಿ ಚೂರಲ್ನ ಚಿಪ್ಪಿಡಿಕೊಂಡು ದೀಡ್ಜಿಂಡ ತಡ್ಡಿಯಾಡು ದೀಡ್ಜಿಂಡ ದೀಡ್ನ ಮದ್ರೆಂಗಿ ಕೆಂಪಾಪುಜಿ ಅವು ದಿಯರ ಬುಡ್ಪುಜಿ. ಸತ್ಯ. ಅವೇನ ಎಕಡೆ ಬಲ್ನಕ್ಕ ನಮ್ಮ ಪೊಸ ಕುಂಟಾದಿ ಪೈನ್ ಹಿರಿಯಾಕ್ಲೆಗ್ ದಿಯೋಡೆ ಇಂದ ಅವು ದೀಡ್ದು ಬುಕ್ಕ ನಮ್ಮ ಐನು ಯೂಸ್ ಮಲ್ಪೊಡು ಇಜ್ಜಿದಾಂಡ ಮಣದಾನಿ ಒವ್ವಾಂಡಲ ಇಲ್ಲಲ ಒಂಜಿ ಅಡಿಗೆ ಇಲ್ಲಲ ಫಂಕ್ಷನ್ ಮಲ್ಪುಂಡ ಅಡಿಗೆ ಎಡ್ಡೆ ಒಂದು ಐಕ್ ಕೈ ಪಾಡ್ದ ಐನು ದಾಯ್ತಲ್ಲ ಇದು ಮಲ್ಪ ಅವು ಆತು ಪ್ರೇತಗ್ ಆತು ಒಂಜಿ ಶಕ್ತಿ ಉಂಡು. ಹ್ಮ್ ಹ್ಮ್ ಅವು ನಮ್ಮ ಪನ್ಪಣೈತೆ ಅವು ಪ್ರೇತ ಅವು ಗಾಳಿ ಕಣ್ಣಿಗೆ ತೋಜಿ ಪ್ರೇತಗ್ ಪ್ರೇತ ನೀರು ಏಪಲ್ಲ ಗುರು ಹಿರಿಯಾಕ್ಲಿನ ನಮ್ಮ ಪನ್ಪ ಗುರು ಹಿರಿಯಾಕ್ಲಿನ ದುಂಬು ದಿವಂದೆ ನಮ್ಮ ಕಾರ್ಯಕ್ರಮ ಮಲ್ತಿಂಡ ಕೋಡಿ ಎತ್ತರ ಕೋಡಿ ಎತ್ತುಲಜ್ಜಿ ಆತನ ಪೋದು ಬಣ್ಣಗ ಸಾದಿ ದಾದಾಲ ಒಂಜಿ ಗಂಡಾಂತರ ಆಪುಂಡು. ಅವು ಐಕ್ ಪ್ರೇತ ಅಂದ್ ಪನ್ಪುನ ಭಾರಿ ಮಲ್ಲ ಸೂಕ್ಷ್ಮದ ಒಂಜಿ ವಿಷಯ ಅವು. ಇತ್ತ ನಮ್ಮ ಮದಿಮೆ ಪೂರ ಮಲ್ತ ಮದಿಮೆ ಪೂರ ಆಯ್ನ ಬೊಕ್ಕ ನಮ್ಮ ಮಲ್ತಿನ ಅಟಿಲಿಡ್ ಸುರುಕಾದ ಅಕ್ಲೆಗ್ ಬಲಸ್ಯ ಐಡ್ದು ಬೊಕ್ಕ ಇತ್ತ ಅಲ್ಪ ಆನಗ ನಂಕಿತ್ತೆ ಬೇತ ಕಡೆಟ್ಟಂಡ ಮಂತ್ರ ಉಂಡು ತಂತ್ರ ಉಂಡು ನೆತ್ತ ಇತ್ತ ಮದಿಮೆ ಮಲ್ಪುನ ವಾ ಕ್ರಮ ನೆಕ್ ಪ್ರಾರ್ಥನೆನ ಇತ್ತ ಇಂಚಿನೊಂಜಿ ಆಣ್ ಇಂಚಿನೊಂಜಿ ಪೊಣ್ಣು ನಮ್ಮ ಇನ್ನು ಅಕ್ಲೆನ್ ಅದ್ದೇರು ಬೊದ್ದೇರು ಸಂಬಂಧ ಮಲ್ಪಡೆ ಐಕ್ ವಾ ರೀತಿದ ಕ್ರಮ ಐಕ್ ನಮ್ಮೈತೆ ಈ ಮದ್ಮೆದ ಇಲ್ಲಡ್ ಒಂಜಿ ಗುರುಕರ್ನಕ್ಲೆನ್ ಪೂರ ದೀದ್ ನಮ್ಮ ಎಂಚ ಲೆಪ್ಪ ಒಡನಾಟಾಡು ಪೂರ ಅವೇ ಕ್ರಮಟ್ಟು ಒಡನಾಟಾಡ್ ಲೆತ್ತದು ಅಕ್ಲೇನು ಅಕ್ಲೆಗ್ ಒಂಜಿ ಮಾನ್ಯತೆ ಕೊರ್ಪಣೆ ಆ ಡಿಬ್ಬನ್ ದಕ್ಲೆಲ್ಲ ಈ ಡಿಬ್ಬನ್ ದಕ್ಲೆಲ್ಲ ಒಟ್ಟುಗುಲೆತ್ತದು ರಡ್ಡು ಕಡೆ ಡಿಬ್ಬನ್ ದಕ್ಲೆಲ್ಲ ಸೇರಿದು ಇಂಚಿನ ಆಣಗ್ ಇಂಚಿನ ಪೊಣ್ಣನ ಇಂಕ್ಲು ಧರ್ಮ ದಾರಮೈತ ಕೊರ್ಪ ಅಂದ್ ಪಂಡದು ಅಂಚ ಒಂಜಿ ದಾರಮೈಪುನ ಕ್ರಮ ಪೂರ ಮಲ್ತದು ಆ ಪ್ರಾರ್ಥನೆ ಮುಖೇನ ಅಕ್ಲೇನು ಒಟ್ಟುಗು ಸೇರ್ಸ ಮೂಲು ಪ್ರಮುಖವಾದ ನಂಗೆ ಪ್ರಾರ್ಥನೆ ಪ್ರಾರ್ಥನೆ ಮುಖ್ಯ. ನಮ್ಮ ಮೂಲು ಯಂತ್ರ ಮಂತ್ರ ತಂತ್ರದ ದಾಲೆಜ್ಜಿ ಮೂಲು ಪ್ರಾರ್ಥನೆನೇ ಪ್ರಧಾನ ಪ್ರಾರ್ಥನೆ ಏಪಲ ಪ್ರಧಾನ ಪ್ರೇತಲೆಗಳಂಚನೆ ಪುರ್ಲದ ಒಂಜಿ ಪ್ರಾರ್ಥನೆ ನಿಕುಲನ ದುಂಬುಡು ಎಡ್ಡೆ ಎಡ್ಡೆಡುಪುಡು ಆ ದೈವದ ದೈವ ದೇವರನ ಸಾಕ್ಷಿ ಮುಖೇನವಾದ ನಿಕುಲು ದಾಂಪತ್ಯ ಜೀವನ ಪೊರ್ಲುಡಿಪ್ಪುಡು ರಡ್ಡೆ ಕಡೆ ತಕ್ಕಲ ಪೋಂದು ಬರೋಂದಿಪ್ಪುಡು ಒಂದು ಪಂಡದು ಪ್ರಾರ್ಥನೆ. ಒಂದು ಆಯ್ನ ಹಿಡ್ದು ಬಕ್ಕ ಐಡ್ದು ಬಕ್ಕ ಕೂಡ ಪೊಣ್ಣನ್ ಲೆತ್ತೊಂದು ಬರ್ಪಿನ ಕ್ರಮಲ ಐಡೆ ಬರ್ಪಿನ ರೆಕಾರ್ಡ್ ಪಂಡಾರ್ ಅವು ಇಪ್ಪೊಡು ಅವು ಖಾಲಿ ಆ ದಿನಕ್ಕೂ ಸೀಮಿತ ಅಂದೆ ಬೊಕ್ಕದ ನನದ ಇತ್ತ ಅಕಲ್ನ ಸಂಸಾರದ ಅಕುಲು ಜೀವೋಡು ಇತ್ತನಕುಲು ಏರುಲ್ಲೇರು ಅಕುಲು ಒಂಜಿ ಅದ್ದೇರ್ ಪೊದ್ದೇರ್ಲಕ್ಕನೆ ಇಪ್ಪೊಡು. ಅವು ಎಂಕಲು ಅಲ್ಪರ್ದು ಪಿದಾಡ್ನಗನೆ ಅಕಲ್ನ ಪಂಡದು ಅರ್ಪ ಇನ್ನು ನಿಕ್ಕುಲು ಅಕ್ಕಲಿಲ್ಲಡ ಪೋದು ಒರಿ ಆಂಡಲ ಕುಳ್ಳೋಡು ರಡ್ಡು ಜನ ಕುಳ್ಳೋಡೆ ಒಂಜಿ ದುಂಬದ ಇತ್ತೆ ಏರ್ಲ ಕುಳ್ಳು ಜರೈತೆ ಪೋಪುನೆ ಬರ್ಪುನೆ ಐತೆ ಕಾಳಿಂಡು ಮಾತನ ಅಂಚತ್ತು ಪ್ರೇತದ ಮದಿಮೇಂಡ ಮದಿಮಲ್ನ ಇಲ್ಲದಕ್ಕಲು ಮದಿಮೈನ ಇಲ್ಲಡ ಒಂಜಿ ರಾತ್ರಿ ತಡೆ ಒಡಿ ಮದಿಮೈನ ಇಲ್ಲದಕ್ಕಲು ಮದ್ಮಲ ಇಲ್ಲಲ್ಲ ತಡೆ ಓಡು ಮನದನಿ ಲೆತ್ತೊಂದು ಪೋಪುನ ಬರ್ಪುನ ಆವಡು ವನಸುಪುರ ಆವಡು ಬೊಕ್ಕ ವರ್ಷೋಡು ಓರಾಂಡಲ ಒಡನಾಟ ಇಪ್ಪುಡು. ಮುಲ್ತ ಒಂಜಿ ಆಪಿನಂಚಿತ್ತನ ಒಂಜಿ ಎಡೆಡ್ಡೆ ಕಾರ್ಯಕ್ರಮ ಪನೊಂದು ಇಪ್ಪೊಡು ಪೋದು ಬರೊಂದು ಲೆಪ್ಪೋಡು ಅಕ್ಲೇನ ಮುಕ್ಕು ಲೆಪ್ಪೋಡು ಮುಕ್ಕಲು ಅಕ್ಲೇನ ಲೆಪ್ಪೋಡು ಅಕ್ಲೇನ ಪೋಂದು ಬರೊಂದು ಇಪ್ಪೋಡು ಪೋಂದು ಬರೊಂದು ಇಜ್ಜಂದೆ ಒಡನಾಟ ಇಜ್ಜು ಬುಡ್ದು ಬುಡಿಯರ್ಡ ಅಕ್ಲೇನ ಜಿಜ್ಞಾಸೆ ಶುರು ಆಪುಂಡು ದಾದಾಲ್ನ ನಮಕ್ ದೋಷ ಬರ್ಪುಂಡು ಮುಕ್ಲೆಗ್ ಇಂಚ ಸರಿ ಪೂಜೆ ಅಕ್ಲು ಅಂಚೆನೆ ಸರಿ ಇಜ್ಜಂದೆ ಒಪ್ಪೇರು ಆಯ್ತ ಒಂಜಿ ನಿಯಮ ಅಂಚ ಉಂಡವು. ಇತ್ತೆ ನಮ್ಮ ಇನಿತ ಈ ಒಂಜಿ ಮದಿಪುದ ಕಟ್ಟೆಡ್ ನಮ್ಮ ಆಟಿದ ವಿಶೇಷ ಒಂದೊಂಜಿ ಆರಾಧನೆ ಒಂದೊಂಜಿ ಸಂಪ್ರದಾಯ ಅಂದ್ ಆಂಡ ಇನಿ ಕೋಡೆ ಬಾರಿ ಕಮ್ಮಿ ಆತನ ತುಯರ್ ತಿಕ್ಕುಜಿ ಆಂಡ ಒಂಜಿ ಕುಲೆ ಮದಿಮೆ ಈ ಮದಿಮೆದ ಬಗ್ಗೆ ಒಂಜಿ ಆತು ಪೊಲಬು ಮಲ್ತ್ ಕೊರಿಯಾರ್. ಇತ್ತದ ಪ್ರಸ್ತುತ ಸಮಾಜಡ್ ನಮ್ಮ ಬೇತೆ ಬೇತೆ ರೀತಿದ ಆರಾಧನೆ ತೂಪ ವ್ಯವಸ್ಥೆಗಳು ಆಡಂಬರಗ ಆತನ ವ್ಯತ್ಯಾಸ ಏರುಪೇರಾದ ದುಂಬುದ ಮೂಲ ಪರಂಪರೆ ತತ್ತದು ಪೋದು ನಮ್ಮ ಒವ್ವಾ ಒಂಜಿ ಆರಾಧನೆಯನ್ನು ಅಂಟೊಂದುಲ್ಲ. ಈ ಇಡೀ ಸಮಾಜಗೊಂಜಿ ಈರೊಂಜಿ ಸಂದೇಶ ಕೊರ್ಪುಂಡ ಇತ್ತದ ಪ್ರಸ್ತುತ ಸಮಾಜದ ಆಚರಣದ ಬಗ್ಗೆ ದಾದ ಪನೊಲಿ. ಅತ್ತು ಯಾನ್ ಪಣಪುಣೆ ಇಂಚಿನ ಪಂಡ ನನದ ಇತ್ತೆ ತೆರಿ ತೆರಿಯನ್ನಕ್ಲು ಉಪ್ಪೇರು ಅಂತೂ ಈ ನಡು ನಡುಟು ಎಡ್ಡೆ ತೆರಿನಕ್ಲು ಉಪ್ಪೇರು ಅಕ್ಲೆಡ ಕೇಂದ್ರದ್ದು ನನದುಂಬುದಕ್ಕಲು ಈ ಮದ್ಮೆ ಕಾರ್ಯಕ್ರಮ ಈ ದೈವ ಕಾರ್ಯಕ್ರಮ ತಂಡ ಇಲ್ಲಡ ಒಂಜಿ ಆಪುಣ ಒಂಜಿ ನಿಶ್ಚಯನ ಓವಿತ್ತಂಡಲ್ಲ ಆ ದುಂಬುದ ಪರಂಪರೆಯನ್ನು ಕಟ್ಟದು ತೆರಿದು ಜನಕ್ಕಲು ನಡಪೋಡು ನಡತೊಂದು ಪೋಡು ಒಂದು ಪನ್ಪುಣೆ ಪನ್ಪುಣಕ್ಕೆಲ್ಲ ಎನ್ನೊಂಜಿ ಉದ್ದೇಶ. ಜನಕ್ಲಿಗೆ ಎಂಕ್ಲಿ ಏರ್ ಬತ್ತಿ ಕೇಂಡಲ್ ಎಂಕ್ಲ ಐಕ್ ಕೊರ್ಪ ಡೈರೆಕ್ಷನ್ ಕೊರ್ಪ ಇಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಅವು ಮಲ್ಪೋಡು ಒಂದು ಪನ್ಪುಣೆ ಕೆಲದಕ್ಲೆ ಒವ್ಲ ಆಚಾರ ವಿಚಾರ ಒವ್ಲ ಇಪ್ಪುಜಿ ಮದುಮೆಂದು ಪನ್ಪುಣ ಇತ್ತೆ ಒಂಜಿ ಈ ಶೋ ಆತಂಡವು ಐಕೊಂಜಿ ಆಚಾರ ವಿಚಾರ ಒಂದು ದಾಲ ಇಪ್ಪುಜಿ ಒಟ್ಟಾರೆ ಒಂಜಿ ಮದುವೆ ಅವತ್ತು ಆ ದುಂಬುದ ಒಂಜಿ ಪರಂಪರೆ ಉಂಡತೆ ದಾರ ಏರಾದ ಕೊರ್ಪುಣೆ ಆ ಕಟ್ಟು ಐನು ನನಲ ಮಲ್ಪುಡು ಮಲ್ಪೇರ್ನ ಎಂಕ್ಲ ಸಹಕಾರ ಏಪಲ ಉಂಡು ಲೆತ್ತರ್ನ ಎಂಕ್ಲ ಪೋದು ಮಲ್ಪ ಮಲ್ತು ಕೊರ್ಪ ಏರ್ನಲ ಈ ದಾರೆ ಅಂಗೈಗೆ ದಾರೆ ಮೈಪುಣೆ ಆ ದಾರದ ನೀರು ತಿರ್ತು ಬೂರುಣೆ ಓಮುಗು ಪುರಿ ಪಾಡುಣ ಆ ಪೂರ ನಿಯಮ ನಮ್ಮಡ ಇಜ್ಜಿ ನಮ್ಮ ಕಟ್ಟತ್ತವು ಅಂಚ ಆಯ್ನಾತ ಐನು ಜನಕ್ಕಲು ದುಂಬುದ ಪರಂಪರೆನು ಒರಿಪೋಡು ಅಂದ ಪಂಡದು ಎನ್ನ ಒಂಜಿ ಉದ್ದೇಶ. ಯಾನ್ ಐಕ್ ಏರು ಬತ್ತು ಕೇಂಡಲ ನಮ್ಮ ಐಕ್ ಸಪೋರ್ಟ್ ಉಂಡು ನಮ್ಮ ಲೆತ್ತೆರ್ನ ಪೋಪ ಮಲ್ತು ಕೊರ್ಪ. ಮೋಕ್ಯದ ವೀಕ್ಷಕ ಬಂಧುಲೆ, ಇನಿತ್ತ ನಮ್ಮ ವಿಶೇಷವಾದ ಆಟಿ ತಿಂಗುಲ್ದ ಆಚರಣದ ಬಗ್ಗೆ ಕುಲೆ ಮದಿಮೆದ ಬಗ್ಗೆ ಪಾತ್ರ ಕತೆ ಮಲ್ತ ಇನಿ ಒಂಜಾತ್ ವೈಜ್ಞಾನಿಕವಾಯಿನಂಚಿತ್ತನ ಕಾರಣನ ತೂವೊಂದಿಪ್ಪುನಂಚಿತ್ತನ ಯುವ ಸಮುದಾಯ ಒಂದು ದಾದ ಕುಲೆ ಮದಿಮೆ ಅಂದ ಆಶ್ಚರ್ಯವು ಒಂದು ಉಂಡ ಒಂದು ಅಗತ್ಯ ಉಂಡ ಒಂದೊಂಜಿ ನಂಬಿಕೆ ಅತ್ತಂದು ಮೂಢನಂಬಿಕೆ ಪನ್ಪಿನವು ಜನಕಲ ಮನಸ್ಸಿಗೆ ಬರಿರ ಸಾಧ್ಯತೆ ಉಂಡು. ಆಂಡ ನಮ್ಮ ದೈವೋಲೆನ ಏತ್ ಪ್ರಾಮುಖ್ಯವಾದ ಆರಾಧನೆ ಮಲ್ಪೋನ, ದೇವರನ ಏತ್ ಆರಾಧನೆ ಮಲ್ಪೋನ, ಸಿರಿಕಲ್ನ ಏತ್ ಆರಾಧನೆ ಮಲ್ಪೋನ, ನಾಗನ ಏತ್ ಆರಾಧನೆ ಮಲ್ಪೋನ, ಅಂಚೆನೆ ಹಿರಿಯಕಲ್ನ ಆರಾಧನೆ ಮಲ್ತಿಜಿಂದಾಂಡ ಖಂಡಿತವಾದ್ಲ ನಮ್ಮ ಬದುಕು ಏಳಿಗೆ ತಿಕ್ಕಂದು ಪನ್ಪಿನಕ್ಕು ತುಳುವೆರೆ ಸಾಕ್ಷಿ. ತುಳುವೆರು ಇಂದು ಪಂಡ ಇನಿ ತುಳುನಾಡು ಮಾತಾ ಜಾತಿ ವ್ಯವಸ್ಥೆ ಎಲ್ಲ ಉಲ್ಲೇರು. ಆಂಡ ಮೂಲವಾದ ಏರು ಮುಲ್ಪದ ತುಳುವೆರುಲ್ಲೆರ ಅಳಿಯ ಕಟ್ಟದ ಒಂಜಿ ಪದ್ಧತಿನ ಆಚರಣೆ ಮಲ್ಪೆರ ಅಕ್ಲೆಟ್ ಇನಿಕ್ಲ ಇಂಚಿನ ಒಂಜಿ ಆರಾಧನೆ ಉಂಡು. ಅಂಚಾದ್ ಈ ಆರಾಧನೆ ಏರೆಗ್ ಅವು ಅನುಭವಗ್ ಬೈದುಂಡ ಅಕ್ಲೆಗ್ ನೆತ್ತ ಸತ್ವ ಬೊಕ್ಕ ಸತ್ಯ ಖಂಡಿತವಾದ್ಲ ತೆರಿದುಂಡು. ಅಂಚಾದ್ ಇನಿ ಒಂಜಾತ್ ಈ ಆರಾಧನೆ ಒವ್ವಾ ಕಾರಣಕ್ಕೋಸ್ಕರ ಮದೆ ಆವೊಂದುಂಡು ಅತ್ತಂಡ ಒವ್ವೇ ರೀತಿದ ಸಂಸಾರಗು ಅತ್ತಂಡ ಕುಟುಂಬಗು ಬಾಧಗೈ ಇಪ್ಪಂದಿನ ಇಂಚಿನ ಮತ ವ್ಯವಸ್ಥೆಲು ಇನಿ ಕಣ್ಣು ತೂಯರ ತಿಕ್ಕಂದೆಪ್ಪು. ಆಂಡ ಕೆಲವು ಕಡೆಟ್ ಒಂದು ಪ್ರಚಾರಗ್ ದಾಂತೆನೆ ಇಂಚಿನ ಆಚರಣೆಲು ಆವೊಂದುಲ್ಲು. ಅಂಚಾದ್ ಹಿರಿಯಕಲ್ನ ಆರಾಧನೆ, ಕುಲೆ ಆರಾಧನೆ ಒಂಜಿ ಉಂದು ಸುಳ್ಳತ್ತು, ಉಂದು ನಮ್ಮ ತುಳುನಾಡದ ನಂಬಿಕೆ ಸತ್ಯ ಅಂದ್ ಪಣ್ಣೊಂದು ಇನಿತ ಮದಿಪುದ ಕಟ್ಟೆಡ್ ನಂಕ್ ಬಾರಿಯಾತ್ ತನ್ನ ಸ್ವ ಅನುಭವನೆ ಒರಿ ಪಂಡಿನೇನೆ ಕೇನ್ನೇರ್ದಲ ಎನ್ನ ಹಿರಿಯಾರ್ ಇಂಚ ಪಂತೆರಿಗೆ ಪನ್ಪುನೇರ್ದಲ ಸ್ವಂತ ಅನುಭವ ನಂಕ್ ನಿಜವಾಯಿನಂಚಿತ್ತಿನ ಒಂಜಿ ಸತ್ಯದ ದರ್ಶನ ಅಂದ್ ಪನ್ಪೆ. ಆ ನಿಲೆಟ್ ಇನಿಕ್ ಕೊರಗಪ್ಪ ಪೂಜಾರ್ಲು ಬಾರಿ ಪೊರ್ಲುದ ನಂಕ್ ಪೊಲಬು ಮಲ್ತು ಕೊರಿಯರು. ಅರೆಗೆ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ್ ನನೊರ ಇರ್ಕಾಯಿ ಗೋಡ್ಯಾದ ಮೋಕೆದ ಸೊಲ್ಮೆ ಸಂದಾದ ಮೋಕೆದ ವೀಕ್ಷಕ ಬಂಧುಲೆ ನನೊಂಜಿ ಮದಿಪುದ ಎಗ್ಗೆಡ್ ನನೊಂಜಿ ಪೊಸ ವಿಚಾರದ ಒಟ್ಟುಗು ಪೊಸ ತೆರಿದು ನಂಚಿತ್ತಿನ ಬುದ್ಧಿಯಂತೆರನ್ನು ಕುಲ್ಲಾದ್ ಅಕಲ್ನ ಅನುಭವನ ನಿಕ್ಲೆಗ್ ಪಟ್ಟೊಂದುವೆ. ಇನ್ನಿತ್ತ ಇಲೇಸಿಗೆ ಮುಗಿತಲದ ಚುಕ್ಕಿನ ದಿಯೊಂದುಲೆ ಮೋಕೆದ ಸೊಲ್ಮೆಲ್.